ನಾರ್ಮಲ್ ಇಜ್ಜಂದಿನಕುಲು ದಾದ ಮನ್ಪೊಡು ಪನ್ನಾಗ ಸೈಬರ್ ಗೊಂಜಿ ಪೋದು ಅಲ್ಪೊಂಜಿ ಯೂನಿವರ್ಸ್ ಮ್ಯಾಜಿಕ್ ಚೆಕ್ ಅಂದು ಬರ್ಪುಂಡು ಗೊತ್ತಾಂಡ ಐಟ್ ಸರ್ಚ್ ಕೊರ್ಲೆ ಅವೇನೊಂಜಿ ಪ್ರಿಂಟ್ಔಟ್ ದೆಪ್ಪಲೆ ಪ್ರಿಂಟ್ಔಟ್ ದೆತ್ತದು ಇಂಚಿನೊಂಜಿ ಚೆಕ್ನೊಂಜಿ ರೆಡಿ ಮಂತದ್ದು ದೀವೊನ್ನೆ ಇದೇ ಚೆಕ್ ದಲಕನೆ ಉಪ್ಪುಡು ಗೊತ್ತಾಂಡ ಐಟ್ ಪಣ್ಣ ಬರೆಯರೊಪ್ಪುಂಡು ಕೆಲವು ಸ್ಪೆಲ್ ಬರೆಯರೊಪ್ಪುಂಡು ಅವೇನ ಎಂಚ ಬರೆಯೋಡುಂದಲ ಪನ್ಪೇನ. Hey guys, namaste, ಮಾತೆಂಚೊಲ್ಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಇನಿ ಆಮೊಂಜಿ ಅದ್ಭುತವಾಯಿನೊಂಜಿ ಮಿರಾಕಲ್ ಟೆಕ್ನಿಕ್ ಪತ್ತೊಂದು ಬೈದೆ ಅವುದಾದಂದು ಪನ್ನಾಗ ಚೆಕ್ ಟೆಕ್ನಿಕ್. ಓಕೆ, ಸೊ ಲಾಸ್ಟ್ ಟೈಮ್ ನಾನು ವುಲ್ಫ್ ಮ್ಯಾಜಿಕ್ ಬಿಗಿನ್ ಅವ್ದು ಅಲ್ಲ ಟೆಕ್ನಿಕ್ ಬಂದು ಕೊಡ್ದಿತ್ತೇನು ಅವು ಆ್ಯನಿಮಲ್ ಸ್ಪಿರಿಟ್ ಅವೇನು ಟ್ರಸ್ಟ್ ಮಂತದ್ದು ಆ್ಯನಿಮಲ್ ಸ್ಪಿರಿಟ್ ಉಂಡತ ಅವೇನು ಟ್ರಸ್ಟ್ ಮಂತದ್ದು ನಿಕ್ಲು ಆ ಟೆಕ್ನಿಕ್ ಯೂಸ್ ಮಂತೊಂದು ಬತ್ತನಾಡ ಖಂಡಿತವಾಗ್ಲೂ ನಿಕ್ಲಿಗೆ ವಿದಿನ್ 2 weeks ರಿಸಲ್ಟ್ ಬರ್ಪುಣೆ ಆತು ಪವರ್ಫುಲ್ ಆಯ್ನೊಂಜಿ ವುಲ್ಫ್ ಮ್ಯಾಜಿಕ್ ಅದ. ಓಕೆ, ಸೊ ಎತೋ ಜನ ಐತ ಬೆನಿಫಿಟ್ ದೆತೊಂದೊಂದು ಉಳ್ಳೇರು ಅಂಚೆನೆ ಇನ್ನು ಒಂಜಿ ಮನಿ ರಿಲೇಟೆಡ್ ಬಗ್ಗೆ ಅನ್ನೊಂಜಿ ಚೆಕ್ ಟೆಕ್ನಿಕ್ ಪತ್ತೊಂದು ಬೈದಾನು ದೇಪಣ್ಣ ಎತೋ ಜನ ಇಂಕ್ ಇನ್ಸ್ಟಾಗ್ರಾಮ್ ಮನಿ ರಿಲೇಟೆಡ್ ಬಗ್ಗೆ ಒಂಜಿ ವಿಡಿಯೋ ಮನ್ಪೆರ ಪನೊಂದು ಉಳ್ಳೇರು ಬೊಕ್ಕ ಎತೋ ಜನ ಮೇನ್ ಪಾತೇನೆ ಫಿನಾನ್ಷಿಯಲಿ ಪ್ರಾಬ್ಲಮ್ದ ಬಗ್ಗೆನೇ ಪಾತೇನು ತುಲೆ ನಿಕ್ಲೆಗ್ ಗೊತ್ತೇಪು ಕಾಸು ಇಜ್ಜಿನಾಡ ನರಮನಿ ನಾಯಿಡ್ದು ಸಮಗೆ ಗೊತ್ತಾಂಡ ಗುಣ ಏತು ಮುಖ್ಯನ ಅಂಚೆನೆ ಒಂಜಿ ಹಣಲ ಮುಖ್ಯ. ಕಾಸು ಇಜ್ಜಿನಾಡ ನಮ್ಮನ್ನು ಏರ್ಲ ಮೂಸುಜೇರು ಒಂದು ಸರ್ವೇ ಸಾಮಾನ್ಯ ಗೊತ್ತಾಂಡ ಕಾಸು ಇತ್ತಿನ ಪೂರಲ್ಲಿ ಎತ್ತಕ್ಕೇನು ಅಂಚ. ಸೊ ಯಾನು ಇನಿ ಒಂಜಿ ಮನಿ ಟೆಕ್ನಿಕ್ದ ಒಂಜಿ ಪತ್ತೊಂದು ಬೈದೇನು ಅವುದಾದಂದು ಪನ್ನಗ ತುಲೆ ಚೆಕ್ ಟೆಕ್ನಿಕ್. ಸೊ ನಿಕ್ಲೆಗ್ ಹೆಚ್ಚಿನಗಳ ಚೆಕ್ ಉಪ್ಪುಂಡೆ ಟ್ರಾನ್ಸಾಕ್ಷನ್ ಮನ್ಪೆರೆ ಚೆಕ್ ಬೋಡಿ ಅವು ಲೋನ್ಗ ಐಕ ನೆಕ್ಕ ಪಂಡದು ಚೆಕ್ ಉಪ್ಪುನೆ ನಾರ್ಮಲ್ ಇಜ್ಜಂದಿನಕುಲು ದಾದ ಮನ್ಪೊಡು ಪನ್ನಾಗ ಸೈಬರ್ ಗೊಂಜಿ ಪೋದು ಅಲ್ಪೊಂಜಿ ಯೂನಿವರ್ಸ್ ಮ್ಯಾಜಿಕ್ ಚೆಕ್ ಅಂದು ಬರ್ಪುಂಡು ಗೊತ್ತಾಂಡ ಐಟ್ ಸರ್ಚ್ ಕೊರ್ಲೆ ಅವೇನೊಂಜಿ ಪ್ರಿಂಟ್ಔಟ್ ದೆಪ್ಪಲೆ ಪ್ರಿಂಟ್ಔಟ್ ದೆತ್ತದು ಇಂಚಿನೊಂಜಿ ಚೆಕ್ನೊಂಜಿ ರೆಡಿ ಮಂತದ್ದು ದೀವೊನ್ನೆ ಇದೇ ಚೆಕ್ ದಲಕನೆ ಉಪ್ಪುಡು ಗೊತ್ತಾಂಡ ಐಟ್ ಪಣ್ಣ ಬರೆಯರೊಪ್ಪುಂಡು ಕೆಲವು ಸ್ಪೆಲ್ ಬರೆಯರೊಪ್ಪುಂಡು ಅವೇನ ಎಂಚ ಬರೆಯೋಡುಂದಲ ಪನ್ಪೇನು. ಓಕೆ, ಸೊ ಒಂದು ಏರು ನಮಕ್ ಚೆಕ್ ಕೊರ್ಪಿನಿ, ಒಂದು ಏರು ನಮಕ್ ಕಾಸು ಕೊರ್ಪಿನಿ, ಒಂದು ಏರಿಂದ ಪನ್ನಗ ನಮಕ್ ಯೂನಿವರ್ಸ್ ಕೊರ್ಪಿನಿ. ಓಕೆ, ಸೊ ನಮ್ಮ ಲಾ ಆಫ್ ಅಟ್ರಾಕ್ಷನ್ ಬಗ್ಗೆ ಟ್ರಸ್ಟ್ ಮಂತದ್ದು ಏನೋ ಅದೇ ಒಂಜಿ ಪಾಸಿಟಿವ್ ಆದ ರಿಸಲ್ಟ್ ನಮಕ್ ತಿಕ್ಕೊಂದೇ ಪೋಪುಂಡು ನೆಕ್ ಎಂಡ್ಲೆಸ್ ಗೊತ್ತಾಂಡ ನಮ್ಮ ಒಂಜಿ ಕೇನೇನು ನಮ್ಮ ಒಂಜಿ ಐಟ್ ಒಂಜಿ ಪಾಸಿಟಿವ್ ವೈಬ್ರೇಷನ್ ಕೊರ್ನಾಂಡ ಯೂನಿವರ್ಸ್ ನಿಕ್ಲೆಗ್ ಅದ್ಭುತವಾಯಿ ನಂಚಿನ ಮಿರಾಕಲ್ ದಿನ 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 ಕೊರೊಂದೇ ಪೋಪುಂಡು. ಓಕೆ, ಸೊ ನಿಕುಲು ದಾದಲ ಒಂಜಿ ಪಾಸಿಟಿವ್ ಆದ ವೈಬ್ರೇಷನ್ ಕೊರ್ನಾಂಡ ಲಾಸ್ಟ್ ವೀಕೆಡ್ ಏನು ಪಂದಿತ್ತೆ ಒಂಜಿ ಡ್ರಗ್ ಎಡಿಕ್ಟ್ ಪಂಡ ಅವು ತೂಲೆ ಸಾಧಾರಣದ ಒಂದು ಹೊತ್ತು ದೇಪಣ್ಣ ಆ ಒಂಜಿ ಚಟಕು ಬೋರ್ದು ಪಿದೇ ಬರೋಡಾಂಡಲ್ಲ ಎತೋ ಕಷ್ಟ ಉಂಡು ಅಕ್ಲೆಗ್ ಸಡನ್ ಬುಡ್ರೆ ಆಪುಜಿ ಅಂಚಿನ ಅವ್ಲು ಯಾನರೆಗೆ ಒಂಜಿ ಐನ್ ಟೆಕ್ನಿಕ್ ಪಂಡ ಆರು ಕೋರ್ಸ್ ಇದೆ ತೊಂದಿತ್ತಿರಂಡ ಐನೇ ಅನ್ ಟೆಕ್ನಿಕ್ ಪಂದು ಕೊಡ್ದಿತ್ತೆ ಅಂಚೆನೆ ಯಾನರೆಗೊಂಜಿ ಸ್ವಿಚ್ ಕೊಡ್ಲ ಕೊಡ್ದಿತ್ತೆ ಐತ ಒಟ್ಟಿಗೆ ನಾನು ಕ್ರಿಸ್ಟಲ್ ಬ್ರೇಸ್ಲೆಟ್ಲ ಕೊಡ್ತೇನೆ ದೇಪಣ್ಣ ಅವು ಬಕಲಾತು ಪವರ್ ಕೊರ್ಪುನು. ಓಕೆ, ಸೊ ನೆತ್ತ ನಡುಟೆ ಒಂಜಿ ಪನ್ಪ್ಯಾನ್ ಏರೇಗ್ ಮಾತ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಬೋರ್ಡು ಅಕುಲೊಂಜಿಂಕ್ DM ಅನ್ಪುಲೆ ನೆಟ್ಟಿ ತೂಲೆ ಅನ್ನೊಂಜಿ ಬಿಸ್ನೆಸ್ ಅಕೌಂಟ್ ಒಂಜಿ ವಾಟ್ಸಪ್ ನಂಬರ್ಲ ಕೊರ್ಪ್ಯಾನು. ಸೊ ನಿಕ್ಲೆಗೆ ಏರೆಗಾಂಡಲ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಬೋಡಿತ್ತಿನಾಂಡ ಎಂಕೊಂಜಿ ಅಲ್ಪ ಬತ್ತು ವಾಟ್ಸಪ್ ಮನ್ಪುಲಿ ಅಂಚೆನೆ ಎಂಕ್ ರಡ್ ಮೂಜಿ ಫೇಕ್ ಕಸ್ಟಮರ್ಲ ಬರೋಂದುಲ್ಲೇರು ಆಂಡ ಒಂಜಿ ಹೈಯೆಸ್ಟ್ ಪಂಡ ಇಂಕೊಂಜಿ 80% ಜನ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಪರ್ಚೇಸ್ ಮನ್ಪೆರೆ ಬೈದಿರು ಟಚ್ ಬಿಟ್ಟು ಅಂಚೆನೆ ದೇಪಣ್ಣ ತುಲೆ ಒಂದು ಫುಲ್ ಮೂನ್ ದಪ್ಪಗ ಪೂರ ನಮಕೊಂಡತ ಕ್ರಿಸ್ಟಲ್ ಸ್ಟೋನ್ ಪೂರ ಇತ್ತನಾಂಡ ನಮ್ಮ ಆ ಒಂಜಿ ಟೆಕ್ನಿಕ್ ಮನ್ಪತ್ತ ಕ್ರಿಸ್ಟಲ್ ಸ್ಟೋನ್ ಐತೊಟ್ಟಿಗೆ ಮೇತ್ತಿಡಿ ದೀದು ಬುಡ್ನಾಂಡ ಬಕಲಾತು ಸೋನೆ ಪೆಸು ಹಾಗ ಬನ್ಪಿರತ್ತ ಅಂಚೆ ಬಕಲಾತು ಎಡ್ಡೆ ಒಂಜಿ ಪವರ್ಫುಲ್ ಅದುಪ್ಪುನು ಈ ಒಂಜಿ ಟೆಕ್ನಿಕ್ ಮನ್ಪುನಾಗ ರಿಸಲ್ಟ್ ಉಂಡತ ನಿಕ್ಲಿಗೆ ಮೂಜಿ ಅಮಾವಾಸ್ಯದ ಮಿಡ್ಲುಡೆ ಬರ್ಪುನು ರಿಸಲ್ಟ್ 100% ರಿಸಲ್ಟ್ ಬರ್ಪುನು ಪಂಡ ಐತ ಮಿತ್ತ ಆತು ಬಿಲೀವ್ ದಿನ್ನಾಂಡ. ಸೊ ನಿಕ್ಲಿಗೆ ಏರಗಾಂಡಲ ಕ್ರಿಸ್ಟಲ್ ಯಾನು ಆಲ್ರೆಡಿ ಪಂತೇನೆ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಬೋಡಿತ್ತಿನಾಂಡ ವೆರಿ ರೀಸನೇಬಲ್ ರೇಟಿಗೆ ಬರ್ಪುಂಡು ಪಂಡ ಯಾನು ಅಂತೆ ಚಾರ್ಜ್ ದೆಪ್ಪು ಏನು ಐತೆ ಎಕ್ಸ್ಟ್ರಾ ಚಾರ್ಜ್ ದೆಪ್ಪು ದೇ ಪಂಡ ಯಾನು ಎಂಚ ಅವೇನು ಕ್ಲೆನ್ಸಿಂಗ್ ಮನ್ಪುನು ಎಂಚ ಆಕ್ಟಿವೇಟ್ ಮನ್ಪುನು ಬಕ್ಕ ಸ್ವಿಚ್ ಕೋಡು ಸ್ಪೆಲ್ ಪೂರ ನಂಬರ್ಲ ಪಂದು ಕೊಪ್ಪೇನ ಐತೆ ಒಟ್ಟಿಗೆ ಒಂದು ಏರ್ಲ ಕೊಪ್ಪುಜೇರು ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ನಿಕ್ಲು ಆನ್ಲೈನ್ ಪರ್ಚೇಸ್ ಮಂತನಾಡಲ್ಲ ಜಸ್ಟ್ ಒಂಜಿ ನಿಕ್ಲಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಮಾತ್ರ ಬರ್ಪಿನಿ ಬಟ್ ಎನ್ನ ಒಂಜಿ ಚಾರ್ಜ್ ಯಾನು ಎಕ್ಸ್ಟ್ರಾ ದಾಯದೆ ತೋನೊಂದು ಪನ್ನ ನಿಕ್ಲೆಗೆ ಯಾನು ಸ್ವಿಚ್ ಕೋಡ್ ಕೊರ್ಪೆ ಸ್ಪೆಲ್ ಕೊರ್ಪ್ಯಾನು ಬಕ್ಕ ಒಂಜಿ ಎಂಚ ಕ್ಲೆನ್ಸಿಂಗ್ ಮನ್ಪುನೊಂದು ಕೊರ್ಪ್ಯಾನು ಪಂದು ಕೊರ್ಪ್ಯಾನು ಬಕ್ಕ ಎಂಚ ಆಕ್ಟಿವೇಟ್ ಮನ್ಪುನೊಂದುಲ ಪಂದು ಕೊರ್ಪೆ. ಸೊ ಎನ್ನ ಒಂಜಿ ಎಕ್ಸ್ಟ್ರಾ ಚಾರ್ಜ್ ದೆಪ್ಪುನೆ ನಿಕುಲಿತೆ ಡಾಕ್ಟರ್ ನಾಡಿ ಪೋಂಡಲ್ಲ ಕನ್ಸಲ್ಟೇಷನ್ ಫೀಸ್ ಇಜ್ಜಂದ ಯಾರು ಮರ್ದು ಕೊರ್ಪುಜೇರದ ಅಂಚೆನೆ ಅಂಚ. ಸೊ ಏರೆಗಾಂಡಲ ಕೋರ್ಸ್ ಪೊಡಿತಿನಾಂಡಲ ಐತೆ ಯಾನು ಪಂದು ಕೊರ್ಪಿನಿ ಇಂಥ ಟೆಕ್ನಿಕ್ ಸಪೋಸ್ ನಿಕ್ಲೆಗೆ ಅರ್ಥ ಇಜಿನಾಂಡ ನಿಕ್ಲು ಒಂಜ ನಿಕ್ಲು ಜಾಯಿನ್ ಬಟನ್ ಒತ್ತಲಿ. ಓಕೆ,
ಸೊ ಅಪಗ ಎನ್ನ ಚಾನಲ್ ಏರ್ ಪೂರ ಒಂಜಿ ಹೊಸತಾದ ಜಾಯ್ನ್ ಆದು ಬರ್ತುಲ ಅಕ್ಲೆಗ್ ಆ ಮೆಂಬರ್ಸ್ನಕ್ಲೆ ಮಾತ್ರ ಎನ್ನೊಂಜಿ ಅರ್ಥವಂದಿನ ಒಂಜಿ ಟಾಪಿಕ್ ವಿಡಿಯೋ ಅಕ್ಲೆಗ್ ಪೋಪುನು. ಸೊ ಅವು ಒಂಜಿ ಜಾಯಿನ್ ಬಟನ್ ಒತ್ತದಿನ ಮೆಂಬರ್ಸ್ನಕ್ಲೆ ಮಾತ್ರ ಯಾನ್ ವಿಡಿಯೋ ಮನ್ಪುನಕ್ಲ ಮೆಂಬರ್ಸ್ ಓನ್ಲಿ ಬಂದು ಬಟನ್ ಒತ್ತುನಾಡ ಆ ಏರ್ ಪೂರ ಮೆಂಬರ್ಸ್ ಎನ್ನ ಜಾಯಿನ್ ಬಟನ್ ಒತ್ತದು ಮೆಂಬರ್ಸ್ ಆತಿರ ಅಕ್ಲೆ ಮಾತ್ರ ಪೋಪಿನಿ. ಸೊ ಯಾನಿ ಪಂದು ಕೊರ್ಪೆ ಫ್ರೀಯೇ ಪಂದು ಕೊರ್ಪೆನು. ಸಪೋಸ್ ನಿಕ್ಲೆಗ್ ಇನ್ ಕೇಸ್ ಅರ್ಥ ಆಯ್ಜಿನಾಂಡ ನಿಕ್ಲು ಕೂಡ ನಿಕ್ಲೆಗ್ ಅರ್ಥ ಹೊಡಾಂಡ ಜಾಯಿನ್ ಬಟನ್ ಒಂಜಿ ಒತ್ತುಲೆ. ಸೊ ರಡ್ಡು ಜನ ಎನ್ನ ಒಂಜಿ ಚಾನಲ್ದ ಮೆಂಬರ್ ಆತೀರು. ಫಸ್ಟ್ ಅಕ್ಲಿಗೆ ಒಂಜಿ ಥ್ಯಾಂಕ್ಸ್ ಪನ್ಪೆ. ಪವಿಕೋಟಿ ಅನ್ ಪನ್ಪಿನಾರ ಎನ್ನ ಒಂಜಿ ಚಾನಲ್ದ ಜಾಯಿನ್ ಬಟನ್ ಒತ್ತುದು ಒಂಜಿ ಮೆಂಬರ್ ಆತೀರು. ಕಂಗ್ರ್ಯಾಚುಲೇಷನ್ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಪವಿಕೋಟಿ ಅನ್ ಜಾಯ್ನಿಂಗ್ ಮೈ ಚಾನಲ್. ಅಂಚೆನೆ ಒಂಜಿ ನಿಶ್ಮಿತಾ ಪ್ರಕಾಶ್ ಪನ್ಪಿನಾರ್ಲ ಎನ್ನೊಂಜಿ ಯೂಟ್ಯೂಬ್ ಚಾನಲ್ದ ಒಂಜಿ ಜಾಯಿನ್ ಬಟನ್ ಒತ್ತುದು ಮೆಂಬರ್ ಆತೀರು. ಸೊ ಥ್ಯಾಂಕ್ ಯು ಸೋ ಮಚ್ ನಿಶ್ಮಿತಾ ಪ್ರಕಾಶ್ ಆರೆಗ್. ಸೊ ಅಂಚಿನ ಏರ್ಲ ಒಂಜಿ ಜಾಯಿನ್ ಬಟನ್ ಉತ್ತುನಾಂಡ ನಿಕ್ಲಿಗೆ ಸಪೋಸ್ ಯಾನ್ ಪಂದು ಕೊಪ್ಪಿನ ಟೆಕ್ನಿಕ್ ಅರ್ಥ ಆಯ್ದಿನಾಂಡ ಬೊಕ್ಕ ಕೋರ್ಸ್ ಕೊರ್ರೆ ಮಲ್ಲ ಚಾರ್ಜಿಂದ ಆಪುನುಂದಾಂಡ ನೆಟ್ಟೆ ಒಂಜಿ ಜಾಯಿನ್ ಬಟನ್ ಉತ್ತುನಾಂಡ ನಿಕ್ಲೆ 59 ಯಾನ್ ಮುರಣಿ ಒಂಜಿ ಕನ್ಫ್ಯೂಸ್ ಆದಿತ್ತು 47 ಪಂದಿತ್ತೇನು 47 ಆಗ್ತದೆ 59 rupees. ಸೊ ನಿಕ್ಲೆ ಎವ್ರಿ ಮಂತ್ 59 rupees ಚಾರ್ಜ್ ಮಂತ್ ನಿಕ್ಲು ಮೊಬೈಲ್ಗೆ ಅಂಚೆ ಚಾರ್ಜ್ ಬಂದ್ಪಡ್ತಲ್ಲ ಅಂಚೆನೆ ಎವ್ರಿ ಮಂತ್ ನಿಕ್ಲು ಚಾರ್ಜ್ ಮಂತ್ನಾಂಡ 59 rupees ಇಂಚೆ ಮುಂದೆ ಮಂತ್ನಾಂಡ ನಿಕ್ಲಿಗೆ ಒಂಜಿ ಆನ್ ಪಾಡ್ನಂಚಿನ ಫಸ್ಟ್ದ ನೋಟಿಫಿಕೇಶನ್ ತಿಕ್ಕೊಂಡು ಬೊಕ್ಕ ನಿಕ್ಲಿಗೆ ಇನ್ ಕೇಸ್ ನಿಕ್ಲಿಗೆ ಇತ್ತೆ ಒಂಜಿ ನಾನು ಇಂಚ ವಿಡಿಯೋಡು ಪಂದು ಕೊಪ್ಪಿನ ಅರ್ಥ ಇದ್ದಿನಾಂಡ ನಿಕ್ಲೆಗ್ ಕಮೆಂಟ್ಸ್ ಪಾಡ್ನಾಂಡ ನಿಕ್ಲೆಗ್ ಒಂಜಿ ಸಪ್ರೇಟ್ ಆದ ಎನ್ನ ವಿಡಿಯೋ ಬರ್ಪುನ ಐತ ಬಗ್ಗೆ. ಸೊ ಈ ಒಂಜಿ ಫೆಸಿಲಿಟಿ ಓನ್ಲಿ ಜಾಯಿನ್ ಬಟನ್ ಒತ್ತುದಿನಕ್ಲೆ ಮಾತ್ರ. ಸೊ ಏರೆಗಾಂಡಲ ಬೋರ್ಡ್ ಇತ್ತಿನಾಂಡ ಜಾಯಿನ್ ಬಟನ್ ಒತ್ತುದು ಮೆಂಬರ್ ಅಲ್ಲಿ ಎನ್ನ ಚಾನಲ್ದ. ಸೊ ಅಕ್ಲೆಗೆ ನಾನು ಆ ಟೆಕ್ನಿಕ್ ನಿಕ್ಲೆ ವಿಡಿಯೋ ಪನ್ನಗ ಅರ್ಥ ಆಯ್ದಿನ ಐಟ್ ಒಂಜಿ ಮನ್ಪೇನು ಅಂಚೆ ಎಕ್ಸ್ಟ್ರಾ ನೆತ್ತ ಬಗ್ಗೆ ತೆರಿಯೋಡಾಂಡ ಎಕ್ಸ್ಟ್ರಾ ಕೋರ್ಸ್ ಮನ್ಪುನಾಂಡ ಐಕೆ ಅನ್ನ ಕನ್ಸಲ್ಟೇಷನ್ ಫೀಸ್ ಎನ್ನ ದೆಪ್ಪೇನೆ ಇನ್ಸ್ಟಾಗ್ರಾಮ್ ಹತ್ತು ನಾನು ವಾಟ್ಸಪ್ ಎನ್ನ ನಂಜಿ ನಂಬರ್ ಪಾಡ್ದುಪ್ಪೆ ವಿಡಿಯೋಡು. ಸೊ ಅಲ್ಪ ಬತ್ತದ ಎಂಕ್ DM ಮನ್ಪಲಿ ಯಾನಿಕ್ಲೆಗೆ ಖಂಡಿತವಾದ್ಲ ಕೋರ್ಸ್ ವಿತ್ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಅವು ಒಂಜನ್ನ ಕೋರ್ಸ್ ಮಂತನಾಂಡ ಯಾನು ಬ್ರೇಸ್ಲೆಟ್ ಯಾನು ಅಕ್ಲೆಗೆ ಐತೊಟ್ಟಿಗೆ ಫ್ರೀ ಅದು ಕೊಪ್ಪೇನು. ಸೊ ಅಂಚ ಓಕೆ ನಾನು ಸ್ಟಾರ್ಟ್ ಮನ್ಪಗತ್ತ ಸ್ಟಾರ್ಟ್ ಮನ್ಪನೆ ತುಂಬ ಕುಡೊಂಜಿ ಅನ್ನೊಂಜಿ ಎನ್ನ ಲೈಫ್ಡ್ ಆಯ್ನೊಂಜಿ ಇನ್ಸಿಡೆಂಟ್ ಖಂಡಿತವಾದ್ಲ ಯಾನಿಕ್ಲೆ ಶೇರ್ ಮನ್ಪೇನು ಬ್ಯೂಟಿಫುಲ್ ಆಯ್ನೊಂಜಿ ಒಂಜಿ ಇನ್ಸಿಡೆಂಟ್. ಸೊ ಯಾನು ಫಸ್ಟ್ ನಿಕ್ಲೆಗ್ ಲಾಸ್ಟ್ ಇಯರ್ ಎನ್ನ ಒಂಜಿ ವಿಡಿಯೋ ತಗೊಂಡು ಪೋಲಿ ಅಪ್ಪಗೆ ಯಾನು ಎಂಚೆತ್ತೆ ಜೀವೋಡು ಬೊಕ್ಕ ಯಾನು ಇಲ್ಲು ದೆಪ್ಪುನಗ ಎನ್ನ ಪೂರ ಒಂಜಿ ಬಂಗಾರನ ಅಡವದಿದ್ದು ಎನ್ನ ಒಂದು ಲಾಸ್ಟ್ ಇಯರ್ದ ಒಂಜಿ ವಿಡಿಯೋ ತುನಗ ಗೊತ್ತಾಪುಂಡು ನಿಕ್ಲೆಗ್ ಕರಿಮಣಿ ಕೆಬಿತ್ತ ತಾಲೆ ಜನ ಪೂರ ಅಡವದಿದ್ದಿತ್ತೆ ಬೊಕ್ಕ ಪೂರ ಬಿಡ್ಪಯಾನು ಎನ್ನ ಒಂಜಿ ಫೈನಾನ್ಷಿಯಲ್ ಗ್ರೋತ್ ಆಯ್ ಬೊಕ್ಕ ಯಾನು ಪೂರ ಬಿಡ್ಪಯಾನು. ಸೊ ಯಾನು ಒಂಜಿ ಇಲ್ಲಿ ಎಂಕೊಂಜಿ ಕನಸಿತ್ತು ಗೊತ್ತಾಣ ಆ ಒಂಜಿ ಕನಸನ್ನ ನನಸು ಮಂತೆ ದಯಪಂಡ ಎಂಕೊಂಜಿ ಎನ್ನ ಲೈಫ್ಡ್ ಆಯ್ನ ಅಪಮಾನ ಅವು ಒಂದು ಪೂರ ದೆತ್ತೊಂದು ಲಾಸ್ಟಿಗೆ ಕೊಂಚ ಹಠ ಪತ್ತದೆ ನಾನು ಇಲ್ಲದೆತ್ತೆ ಅಪ್ಪಗೆ ನನ್ನ ಇನ್ಕಮ್ ಸೋರ್ಸ್ ಎಡ್ಡೆತ್ತನು. ಸೊ ಎನ್ನಂತ ಸೇವಿಂಗ್ಸ್ ಇತ್ತನು ಬಕ್ಕ ಗೋಲ್ಡ್ ಇತ್ತನು ಅವಿನ ಪೂರ ಒಂದು ಮಂತದೆ ಅನ್ ಡೌನ್ ಪೇಮೆಂಟ್ ಮಂತದೆ ನಾನು ಇಲ್ಲದೇ ಇದೆ ಅನ್ ಬಕ್ಕ ಲಾಸ್ಟ್ ಟೈಮ್ ಇಡು ಯಾನು ಎನ್ನ ಪಂಡ ಲೈಫ್ ಪಂಡ ಇಂಚೆ ಗೊತ್ತನ ವೇರಿಯೇಷನ್ ಅಪ್ಸ್ ಆ್ಯಂಡ್ ಡೌನ್ ಅಂಚ ಅವಂದಿಪ್ಪುಂಡು ಪಂಡ ರಪಕ್ಕ ರೇಜಪ್ಪೆ ರಪಕ್ಕ ತಿರ್ತು ಬರ್ಪೇನು ಆಂಡ ಯಾನು ನಂಬಿನ ದೈವ ದೇವರು ಯಾನು ನಂಬಿನ ಯೂನಿವರ್ಸ್ ಲಾ ಆಫ್ ಅಟ್ರಾಕ್ಷನ್ ಒಂದು ಪೂರ ಎನ್ನ ಹೆಲ್ಪ್ಗೆ ಬರೋದುಂಡು ದೇಪಣ್ಣ ನಮ್ಮ ಪೋಪಿನ ಸಾದಿ ಸತ್ತಿಡಿತು ನನ್ನ ಸೀದಡಿತು ನನ್ನ ಖಂಡಿತವಾದ್ಲ ಯೂನಿವರ್ಸ್ಲ ಹೆಲ್ಪ್ ಮನ್ಪುನು ಅಂಚನೆ ಒಂಜಿ ನಮ್ಮ ನಂಬಿನ ದೇವರು ಎನ್ನ ಆರಾಧ್ಯ ದೇವರು ಏರಂದು ಗೊತ್ತುನತ ಎನ್ನ ಒಂಜಿ ಗುರು ಬಾಬಾ ಸಾಯಿಬಾಬಾ ನಾನು ಮಸ್ತ್ ನಂಬೇನು ಬೊಕ್ಕ ಸಾಯಿಬಾಬನ ಭಕ್ತರ್ನಕ್ಲು ಏರೆಗ್ಲ ಒಂಜಿ ಒಂದು ಮನ್ಪುಜಿ ರೆಡ್ಡೆನೆ ಆಯ್ರ ತೂಪೇರು ಬೊಕ್ಕ ಯಾನ್ ಪನ್ನೆನ ಎತೋ ಜನಕ್ಕೆ 80% ಜನಕ್ಕೆ ಒಂಜಿ ಟೆಕ್ನಿಕ್ ಯೂಸ್ ಆವೊಂದುಂಡು. ಸೊ ಎತೋ ಜನ ಒಂಜಿ ಬ್ಲೆಸ್ಸಿಂಗ್ಲ ಉಂಡು ಬೊಕ್ಕ ನಿಕುಲು ಎನ್ನರು ಚಾರ್ಜ್ ದಯದೆಪ್ಪಿರಂದು ಚಾರ್ಜ್ ತುಲೆ ಪ್ರತಿವರೆಲ್ಲ ಒಂಜಿ ಇತ್ತೆ ಹೋಟೆಲ್ ಪೋದು ಉಂಪುನಾಂಡಲ್ಲ ನಿಕ್ಲಿಗೆ ಓಲ್ಲ ಫ್ರೀ ತಿಕ್ಕು ಜತ ಕಾಸು ಕೊಡ್ತಿದ್ದೆತು ನೋಡತ ಇತ್ತೆ ಸೆಲೂನ್ಗೆ ಪೊಪ್ಪುನಾಂಡಲ್ಲ ಅವಳು ಕುಜಲ್ ಕಟ್ ಬಂತೆಲ್ಲ ನಿಕ್ಲಿ ಒಂಜಿ ಕಾಸು ಕೊಡ್ತಿದ್ದೆತು ನೋಡಪ್ಪನು. ಸೊ ಅಂಚ ಎನ್ನ ಒಂಜಿ ನೆಟ್ಟು ಕೊರ್ಪುನ ಅಂಚಿನ ಯಾನು ಫ್ರೀಯೇ ಕೊರ್ಪೇನೆ ಎಕ್ಸ್ಟ್ರಾ ಓಡುಂದಾಂಡ ಯಾನು ಖಂಡಿತವಾದ್ಲ ಯಾನು ಚಾರ್ಜ್ ತೆಪ್ಪೆ ನಾನು ಅಂಚ ಒಂದೊಂಜಿ ತುಲೆ ನಿಕ್ಲಿ ಒಂಜಿ ಯಾನು ಫ್ರೀ ಕೊರೊಂದಿಲ್ಲ ಪೂರ ಪಬ್ಲಿಕ್ ಅದು ಅಂಚ. ಸೊ ಎನ್ನ ಒಂಜಿ ಲೈಫ್ ಟೈಮ್ ಒಂಜಿ ಇನ್ಸಿಡೆಂಟ್ ಏನು ಪನ್ಪೇನು ರಿಯಲ್ ಎಸ್ಟೇಟ್ಗೆ ಸ್ಟಾರ್ಟಿಂಗ್ ಏನು ಬನ್ನಾಗ ಎನ್ನ ಎನ್ನಿಗಳು ಪಂಡ ನಂಬರ್ ಎನ್ನ ಒಂಜಿ ಎಂಗ್ ಪಂಡ ಹೌಸಿಂಗ್ ಲೋನ್ಗೂ ಕಟ್ಟೆನೆ ತಿಂಗೋಲ್ಗು ಎಂಗ್ 25,000 ಬೋಡು ಅಂಚೆನೆ ಒಂಜಿ ಮುಜಿನಾಲ್ ಫೈನಾನ್ಸ್ ಏನು ಪಂದಿತ್ತೆ ಎಂಕ್ ಒಂಜಿ ಇಂಟೀರಿಯರ್ಗೆ ಐಕನೆ ಪುರ ಮನ್ಪೇರೆ ಎಕ್ಸ್ಟ್ರಾ ಲೋನ್ ದೆತ್ತೆ ಪಂಡದು. ಸೊ ಐಕಲ ಎಂಕ್ ಮಂತ್ಲಿ ಎವ್ರಿ ಮಂತ್ ಕಟ್ಟೊಂದೇ ಬರೋಡಿತ್ತನು. ಸೊ ಕಟ್ಟಜಿ ನಣಕುಲು ಇಲ್ಲ ಬಾಕಿಲಿಗೆ ಬತ್ತು ಮರ್ಯಾದೆ ತೊಂದಿತ್ತಾರೆ ಅಂಚೆ ಪ್ರಾರ್ಥನೆ ಅನ್ನ ಇನ್ಸಿಡೆಂಟ್ ಎಂಕ್ ಕೈಡ್ದಕ್ಕ ಬಕ್ಕ ಯಾನು ಒಂಜಿ ರಿಯಲ್ ಎಸ್ಟೇಟ್ದ ಒಂದೇ ಪೋನಗ ಎನ್ನ ಪಾಪ ಎನ್ನ ಹಸ್ಬೆಂಡ್ ನಿತ್ತಿರು ಒರಿಯೇ ಒಂಜಿ ನಡುಟೆ ಬತ್ತದಿತ್ತೆ ರಿಯಲ್ ಎಸ್ಟೇಟ್ ಎಡ್ಡೆ ಕಾಸು ಬರ್ಪುಂಡು ಪಂಡದು ಬತ್ತದಿತ್ತೆ
ಬಕ ಯಾನ ಪುದರ್ ಮೆನ್ಷನ್ ಅನ್ಪುಜಾನು ಸೊ ಆ ಎಟ್ಟೆ ಕಾಸು ಬರ್ಪುಣದು ಎನ್ನೊಟ್ಟಿಗೆ ಬತ್ತಿ ಯಾನ ಇರ್ನೊಟ್ಟಿಗೆ ಎಂಕಲ ತಿಕ್ಕೊಣದ ಪಣ್ಣದು ಬತ್ತಿ ಬಕ ಯಾನ್ ಪ್ರತಿಯೊಂದಿಲ್ಲ ಪನ್ಪಿನಿ ಒಬ್ಬೇ ಒಂಜಿ ಸಕ್ಸಸ್ ಬರೋಡಾಂಡಲ್ಲ ಐತಪ್ಪಿರೋಡು 100% ಎಫರ್ಟ್ ಪಾಡೋಡು ಕಷ್ಟ ಬತ್ತನ ನೀವು ಸುಖ ಬರ್ಪಿನಿ ಗೊತ್ತಾಂಡ ನಮ್ಮ ಒಂಜಿ ಕಷ್ಟ ಬಂದಾಗ ನಿಂಗೆ ಮಸ್ತ್ ಕಷ್ಟ ಬತ್ತನ ಟಪ್ಪ ಗೀವ್ ಅಪ್ ಮಂದು ನನ್ನ ಪೋಂಡು ಗೊತ್ತಾಂಡ ಸೊ ಇಂಬೆಲ್ಲ ಒಂಜಿ ಎಲ್ಲಿ ಒಂಜಿ ಹುಡುಗೆಲ್ಲ ಒಂಜಿ ಬತ್ತದಿತ್ತು ರಿಯಲ್ ಎಸ್ಟೇಟ್ ದೇಕು ಬಕ್ಕ ಆಯ್ತು ಪಂದು ಸ್ಟಾರ್ಟ್ ಮಂತಿ ಎನ್ನ ಪೆಟ್ರೋಲಿಗೆ ಜಾಸ್ತಿ ಕಾಸು ಪೋಪುಣು ಇತ್ತು ತೂಲಿ ಸೈಟ್ ವಿಸಿಟ್ ಮನ್ಪುನಗ ನಮ್ಮ ಜಾಸ್ತಿ ಪುನಃ ಪೆಟ್ರೋಲ್ ಖರ್ಚು ಮನ್ಪುಡೆ ಆಪುಣು ಅಣ್ಣ ಡೀಲ್ ನನಗೆ ನಾನು ಪ್ರತಿ ಸಲ ಆಯ್ಗು ಗೊತ್ತೇ ಉಂಡು ಆಯ್ಗು ಕೊಡ್ತೇನೆ ಕಾಸು ಗೊತ್ತಾನ 50% ಆಯ್ಕೆ ಕೊರೊಂದಿತ್ತೆ 50% ಅಂದಿ ಹೊಂದಿತ್ತೆ ಓಕೆ ಸೊ ಆಗ್ಲೂ ಗೊತ್ತು ನಾನು ಕಾಸದ ವಿಷಯ ಎನ್ನೊಟ್ಟಿಗೆ ಏರ್ಲ ಇತ್ತು ನಾನು ಹೆಂಗೆ ಸಪೋಸ್ ಹೆಂಗೆ ಕ್ಲೈಂಟ್ ಕೊರ್ನಾಂಡ ಅತ್ತು ನಾನು ಕಸ್ಟಮರ್ ಕೊರ್ನಾಣ ನಾನು ಖಂಡಿತವಾದ್ಲಾಕ್ಲಿ 50% ಶೇರ್ ಕೊರ್ಪೇನೆ ನಮ್ಮ ಅಂಚ ಒರಿಯಾಗ ಬಂಜಿಗೆ ಹಾಕದೆ ನಾನು ಕಾಸು ತಿನ್ಪುಜಿ ಅವು ನಮಗೆ ಬೋರ್ಡೆಲ್ಲ ಕೊಡ್ಚಿ ಶಾಪ ನೀವು ಅಂಚ ಸೊ ಐಡ್ದ ಕಾಯಿ ఆయన ಪೆಟ್ರೋಲಿಗೆ ಖರ್ಚು ಪೋಪುಂಡು ಬಂಡದು ಆಯ್ ಟಕ್ಕ ಅಂದು ಅನ್ನ ರಿಯಲ್ ಎಸ್ಟೇಟ್ ದೆಟ್ಟು ಬರ್ಪಿನ ಉಂತಾಯಿ ಪೋಯಿ ಐಡ್ದಕ ಆಯನ್ನೆ ನೆಟ್ಟದ ಆಲೆಜ್ಜಿ ಖಾಲಿ ಸುಂದಿನೇ ಬರ್ತದೆ ಪೆಟ್ರೋಲ್ ಖರ್ಚು ಬಂದೆ ಯಾನೊಂಜಿ ಪನ್ಪಿನಿ ವರ್ಷೋಡು 4 ಅತ್ತು ನನ್ನ ರಡ್ಡು ಅತ್ತು ನನ್ನ ಒಂಜಿ ಡೀಲ ಇರಲೇ ಅವು ರಿಯಲ್ ಎಸ್ಟೇಟ್ ಪಂದ್ರ ಆಪುಜಿ ನೆಟ್ಟು ಬಿಸ್ನೆಸ್ ಟಕ್ ಅಂದಪ್ಪನು ನಮ್ಮ ಎಫರ್ಟ್ ಬಕ್ಕೊಂಜಿ ನಮ್ಮ ಒಂಜಿ ಮಂತಿನ ಎಡ್ಡೆ ಕಾರ್ಯ ಖಂಡಿತವಾಗ್ಲ ಕೈಪತ್ತುನು ಅಂಚ ಸ್ಟಾರ್ಟಿಂಗ್ ಉಂಡತ ಎನ್ನ ಒಂಜಿ ಡೀಲ್ ಆಪುನ ಅಂದು ಇತ್ತನು ಅಂಚ ಪೊಳಲಿದೊಂಜಿ ಎಂಕ ಸ್ಟಾರ್ಟಿಂಗ್ ರಿಯಲ್ ಎಸ್ಟೇಟ್ದೊಂಜಿ ಫಸ್ಟ್ದೊಂಜಿ ಆಫರ್ ಬೈದೀನಿ ಅಂಚ ಬಕ ಹಾಲು ಒಂದು ಐತೊಂಜಿ ಕಸ್ಟಮರ್ ಉಲ್ಲತ ಹಾಲು ಎತ್ತು ಫೋಸ್ಟ್ ಪಂಡ ಕಾಸ್ಟ್ ಪನ್ಪುಜಾನು ಒರ್ತಿ ಒಂಜಿ ಕಸ್ಟಮರ್ ದಯಪಣ ಕಾಸ್ಟ್ ನಮ್ಮ ಒಂದು ಮೆನ್ಷನ್ ಮಂತ್ ನನ್ನ ಆ ಕಾಸ್ಟ್ ಈ ಕಾಸ್ಟ್ ಪಾಲಿಟಿಕ್ಸ್ ಆಪುನು ಸೊ ಒರ್ತಿ ಅನ್ನೊಂಜಿ ಕಸ್ಟಮರ್ ಇತ್ತಲ್ಲ ಅಂಚ ಹಾಲು ಎಂಡ ಸ್ಟಾರ್ಟಿಂಗ್ ಹಾಕಲ ಇಲ್ಲು ಪ್ರತೂದು ಆ ಒಂದು ಪಂಡಲು ಸೊ ಯಾನ ಆ ಒಂಜಿ ಇಲ್ಲದೊಂಜಿ ಶೂಟಿಂಗ್ ಮನ್ಪುನ ಒಂಜಿ ಬಾಬನ ತರತೆ ಮಿತ್ತದ ಪೂಲ ಬುಡ್ದುನು ಅಪ್ಪಗ ಯಾನ ಆ ಇಲ್ಲಿ ಸೇಲ್ ಮನ್ಪುನಕಲ ಸೆಲ್ಲಡ ಪಂತೆ ಅಮ್ಮ ಒಂದು ತುಲಿ ಬಾಬಾ ಎಂಕ ಆಶೀರ್ವಾದ ಮಂತೀರಿ ಪೂ ಬುಡ್ದುನು ಮಂಡಿ ಎಡ್ತಿರ್ತು ಪಂಡದು ಐಡ್ದಕ್ಕೆ ಓಕೆ ಪುರ ಆಪುಂಡು ಐಡ್ದ ಕಾಲು ಒಂದು ಡೌನ್ ಪೇಮೆಂಟ್ ಕೊರ್ರೆ ಅಂದು ಬತ್ತದು ಉಪ್ಪುಂಡು ಆತನಿಗೆ ಎಂಕ್ಲಿಗೆ ಅಗ್ರಿಮೆಂಟ್ಗೆ ಎಂಕ್ಲಿಗೆ ಡಿ ಸಿ ಆಫೀಸ್ ದಲ್ಪ ಪೋಯರಪ್ಪುಂಡು ಡಿ ಸಿ ಆಫೀಸ್ ದಲ್ಪ ಪೋಯರಪ್ಪುನಾಗ ಒಂದು ಆ ಟೈಮ್ ಉಂಟು ಸತ್ಯವನ್ಪೇನ ನಿಕ್ ಎಂಕ್ ಎನ್ನು ಒಂಜಿ 10 ರೂಪಾಯಿಲ ಎಂಕ್ ಏತು ಇಂಪಾರ್ಟೆಂಟ್ ಆದಿತ್ತು ನಂಗೆ ಒಂಜಿ ಟೈಮ್ ಉಂಡು ಅಂಚ ಎಂಕಲ ಪರ್ಸಡ್ ಖಾಲಿ ಇತ್ತು ನಿಕ್ಲು ಪಂಡ ನಮ್ಮ ಖಾಲಿ 20 ರೂಪಾಯಿದ ನೋಟು ಪಂಡ ಎಂಕ್ಲಿಗೆ ದಾದ ಗೊತ್ತು ಎಂಕ್ಲು ಒಂದು EMI ಕಟ್ಟದೆ ಸೋತು ಸುಣ್ಣಾದು ಪೂದಿತ್ತು ಪಂಡ ಇಲ್ಲಗ ಕಟ್ಟೋಡೆ ಬಂಜಿಗೆ ದಿಂದ ಜಿನಾಣಲ್ಲಿ ಕುಲ್ಲುಲಿ ಆಂಡ ಎಂಕ್ಲುದೊಂಜಿ ಕಟ್ಟೆ ಜಿನಾಣ ಇಲ್ಲ ಬಾಕಿಲು ಬರ್ಪೇರು ಅಂಚ ಸೊ ಆನಿದ ದಿನ ಎಂಡೆತ್ತಿನ ಖಾಲಿ ಸತ್ಯವನ್ಪೇನು 20 ರೂಪಾಯಿ ಪರ್ಸಡ್ ಅಂಚ ಅಗ್ರಿಮೆಂಟ್ ಆಯ್ತು ಡೌನ್ ಪೇಮೆಂಟ್ದ ಅಪ್ಪಗ ಎಂಕ್ಲಿಗೆ 1% ತಿಕ್ಕುಣ ತಂದು ಆ ಶೀಟಿಗೆ ಆನ್ಲೈನ್ ಕಂಡಲ್ಲಿನ ಪೋಪ ಅವು ಡೀಲ್ ಆಪಿನೆಟ್ ಉಪ್ಪುಣು ಸೊ ಅಗ್ರಿಮೆಂಟ್ದ ಅಪ್ಪಗ ಡೌನ್ ಪೇಮೆಂಟ್ 1% ಹೆಂಗೆ ತಿಕ್ಕೊಂಡು ಬಣ್ಣದು ಅಂಚ ಪೋನಾಗ ಮೂಲು ದಾದ ಮನ್ಪೋಲು ಗೊತ್ತುನ ಮೊಕಲು ಆಲ್ ಅಲ್ಪ ಅಗ್ರಿಮೆಂಟ್ ದಾನ್ಯ ಆಲ್ ಅಲ್ಪ ಬುಡಿದೆಪ್ಪರೆ ಸ್ಟಾರ್ಟ್ ಮನ್ಪೋಲು ಎಂಕ ಆಪುಜಿ ಆಪುಜಿ ಎಂದು ಐದಕ್ಕೆ ಅಗ್ರಿಮೆಂಟ್ ಪೂರ ಮಂತದ ಆಪುಣು ಐದಕ್ಕೆ ಡೌನ್ ಪೇಮೆಂಟಲ್ಲಿ ಸೆಲ್ಲರ್ಗೂ ಕೊರ್ರೆಪ್ಪುಣು ಕಾಸು 2 ಲಕ್ಷ ಸೊ ಚೆಕ್ ಬತ್ತದು ಉಪ್ಪುಜೇರು ಮೊಕಲು ಐಡ್ದಕ್ಕ ಮೂಲ ಪನ್ಪಲು ಆವು ಎಂಕ್ಲು ಇಲ್ಲಂಚಿ ಬಲ್ಲೆ ಎಂದು ಪನ್ಪ ಅಲ್ನ ಕಂಡನಿ ಪನ್ಪುನು ಎಂಕ್ಲು ಇಲ್ಲಂಚಿ ಬಲ್ಲೆ ಎಂಕ್ಲು 2 ಲಕ್ಷದ ಆತನಿಗೆ ಏನು ಪನ್ಪ ಎನ್ನಲ ಕಮಿಷನ್ ನಿಯತಿ ಕೂತು ನೆಡ್ಡೆ ಎತ್ತನಂತ ಪನ್ಪ ಒಂಚೂರೊಂಡಲ್ಲ ಕೊರ್ಲೆ ಎಂದು ಐಕ ಆ ಒಂದು ತೆಲಿಪು ಐಡ್ದಕ್ಕ ಸೆಲ್ಲರ್ನ ಬುಡಿದಿ 7 ತಿಂಗಳ ಬಂಜಿನ ಅಪ್ಪಗ ಎಂಕುಲು ಉಂಡತ ಐಡ್ದ ಕೈತ ಮಿಡ್ಲಿಡಿ ಮುಕುಲು ಮಧ್ಯಾಹ್ನ ಮಸ್ತ್ ಬೊಡಿದೈತಲ್ಲ ಅಲ್ಲಿ ಅವು ಸ್ಟೋರಿ ಪಂಡ ಬಕ್ಕಲ ಉದ್ದಪು ಅಲ್ಲಿ ಒಂದು ಕಸ್ಟಮರ್ ಉಲ್ಲಲ್ಲತ ದೆತ್ತನ್ನ ಬೈಯರ್ ಉಲ್ಲಲ್ಲತ ಅಲ್ಲಿ ಕಂಡಪಟ್ಟೆ ಬೊಡಿದೈದಲ್ಲ ಎಂಕ್ಲೇನು ಬೋಡು ಬೊಡ್ಚಿಂದು ಕೂಡ ರೇಟ್ ಚರ್ಚೆ ಮನ್ಪುನ ಅಂಚೆ ಮಾಡ ಮಸ್ತ್ ಬಡಿದೈದಲ್ಲು ಯಾನಾನಿ ಕಣನೀರ್ದೆ ಇದೆ ದಯಪಣ್ಣ ಶೇಯ ಒಂಜಿ ಇತ್ತಲ್ಲ ಒಂಜಿ ಬಂಗನಂದು ಪಾಪನೆ ದಯಪಣ್ಣ ಅಲ್ಲ ಒಂಜಿ ಟ್ರೂ ಕಾಲರ್ಡು ಕಾಲ್ ಮನ್ಪುನಾಗ ಸಾಯಿಂದಿ ಬರೋದಿತ್ತೀನಿ ನಾನು ನೆರಡಲ್ಲ ಬಂದಿತ್ತೆ ಅಯ್ಯೋ ಎನ್ನ ಸಾಯ ನಾನು ಒಂಜಿ ಫಸ್ಟ್ದ ಆಫರ್ ಅತ್ತ ಏನೋ ಒಂಜಿ ಕಣ್ಣು ಬುಲಾಯ ಪಂಡ ಅಲ್ಲ ಸಾಯಿಂದಿ ಬರೋದಿತ್ತೀನಿ ಅಲ್ಲ ಸಾಯಿ ಬಾಬನ ಬರ್ತೇನೆ ಅಂಚ ಹಿಡ್ದಕ್ಕೆ ಮೊಕ್ಕಲು ಮಧ್ಯಾಹ್ನದ ಒಂಜಿ ಅವು ಪೂರ ಆತು ಪೂರ ಸೀನಾನಾಗ 6 ಗಂಟೆ ಆತನು ಮೂಲು ಬುಡಿದೆಪ್ಪುನ ಪಂಡ ಕಣ್ಣನಿಗೆ ಮೂಲು ನುವೇ ಮನ್ಪುಜಲ್ ಮೊನ್ನನೆ ರಾಜ್ಯ ಅಂಚ ಅಕಲ ಕಣ್ಣನ ಹಿಡ್ದಿನ ಅಕಲ ಒಂದಿಟ್ಟು ಅಂಚೆ ಮೊಕ್ಕಲು ಮಧ್ಯಾಹ್ನನಾಗ ಮೊಕ್ಕಲು ಈ ಸೆಲ್ಲರ್ ನಕಲು ಅಕಲು ಕಣ್ಣನಿ ಬಡಿದಿ ಅಪ್ಪೆ ಬತ್ತದಿತ್ತನು ಪಂಡ ಅಪ್ಪೆನ ಸೈನ ಹೊಡಿತಾನೆ ಅಗ್ರಿಮೆಂಟ್ಗೆ ಅವು ಇತ್ತೆ ಡೌನ್ ಪೇಮೆಂಟ್ ಕೊಡ್ಪನ ತಪ್ಪಗ ಸೈನ್ ಅದು ಅಂಚೆ ಒಂಜಿ ಪ್ರಾಯದ ಅಜ್ಜಿಲ ಬತ್ತದುಪ್ಪನ ಸೆಲ್ಲರ್ನ ಅಪ್ಪೆಲ್ಲ ಬತ್ತದುಪ್ಪನ ಅಂಚೆ ಅಕಲು 3 ಜನ ಬತ್ತದುಪ್ಪೇರು ಅಕಲು ಡಿ ಸಿ ಆಫೀಸದ ಸೈಡ್ ಒಂಜಿ ಹೋಟೆಲ್ ಉಂಡತ ಆಡೆ ಪೋದು ಮಧ್ಯಾಹ್ನ ಒನಸ ಮನ್ಪೇರು ಅಂತ ಪೋಪೇರು ಈ ಮೊಕಲು ಬಯ್ಯರ್ ನಕಲು ಮೊಕಲು ಅಕಲ ಒನಸ ಮನ್ಪೇರು ಅಂತ ಕುಡೊಂಜಿ ಹೋಟೆಲ್ಗೆ ಪೋಪೇರು
ಐಡ್ದಕ್ಕ ಎಂಕಲಂಗ ಹಿಡಿತೀನಿ ಪರ್ಸ್ ಖಾಲಿ 20 ರೂಪಾಯಿ ಇನ್ನಿಕ್ಕೆಂಕು ಪನ್ನಗನೆ ಒಂಥರ ಬುಲಿಪೆರ ಬರ್ಪುಂಡು ಪಣ ಕಾಸ ಇಜ್ಜೆಂಕುಲ ಎಂಕು ಒಂಜಿ ಮೆಟ್ಟು ಜೋರು ಬಡಾಪಿನಿ ಬಕ್ಕಲ ಒಂಜಿ ಆಸೆ ಎಂಕಿ ಇತ್ತೆ ತಿಕ್ಕುಂಡ ತಾಂದು ಒಂತೆ ಅನ್ಲ ಕಾಸು ತಿಕ್ಕುಂಡ ತಾಂದು ಅಂಚ ಬಕ್ಕಲ ಕಾಟಂದು ಕುಲೊಂದುಪ್ಪ ಆತನಗ ಯಾನ್ ಮೆರಡು ಪನ್ಪಿಂಗ್ ಜೋರು ಬಡಲಾಪುಂಡು ಮಲ್ಲೇಜಿ ಒಂಜಿ ಬಾಜಲಣ್ಣಲ್ಲಿ ಪರ್ದು ಕುಲ್ಗಂದು ಅಂಚ ಪರ್ಸ್ ರೀತಿನ 20 ರೂಪಾಯಿದ ನೋಟು 21 ಮಿನರಲ್ ವಾಟರ್ ಪರ್ದು ಕುಲ್ದೇನ ಆನಿ ಬಡವಗು ಅಕ್ಲೆಗ್ಲು ಗೊತ್ತಿಜ್ಜಿ ತುಲೆ ಅಕ್ಲೆಗ್ ಇತ್ತೆ ನಮ್ಮ ಒಂಜಿ ನಾನು ಇತ್ತುನಲ್ಲಿ ಇಜ್ಜಿನಲ್ಲಿ ಇಂಚಿನ ಬಿಂದ ಸಿಪ್ಪೆಯನ್ನು ಸೆಲ್ಲರಿಗ್ಲ ವಿಷಯ ಗೊತ್ತು ಜಂಕಲ ಕಾಸಿ ಜಂಕಲ ಅಂಚ ಮನಸ್ಸು ಬೈಜಂದ ಎಂಕಲು ಕೇನು ನಕಲತ್ತೆ ಯಾನ್ ನೋಡಿ ಎನ್ನ ಕಣ್ಣನೆ ಅವಡು ಏರ್ಲ ಕೊರ್ಪೇರು ಬಂದು ಓಸಿಟ್ಲ ಪೋಪುಜ ಅಕ್ಲೆಗ್ಲ ವಿಷಯ ಗೊತ್ತು ಜಂಕಲ ಕಾಸಿ ಇಜ್ಜಿಂದು ಈ ಮೊಕ್ಕಲು ಬಯರ್ ನಕಲಂತೂ ವರ್ಸ್ಟೇ ಕೇಸ್ 2 ಜನಲ್ ಕಣ್ಣ ನೋಡಿದಿ ಐಡ್ದ ಕಕ್ಲಿಗೆ ದಾದಾಡು ತುಲೆ ಇಂಕ ಕಣ ನೀರು ಪಾಡ್ನೇಕ ಅವಲ ಪನ್ಪ್ಯಾನ್ ಅಂಚೆ ಮೊಕ್ಲೆಗ್ಲ ಗೊತ್ತು ಜಂಕಲ ಕಾಸು ಇಜ್ಜಿ ಪಣ್ಣದು ಅಂಚೆ ಮೊಕ್ಲು ಪುರ ವನಸಾದ ಪಿದೆ ಬರ್ಪೇರು ಯಾನ್ ನೀರೇ ಪರ್ದು ಕುಲ್ದೆ ಐಡ್ದಕ್ಕ ವನಸು ಪುರ ಅದು ಆಕಲು ಬಯರ್ನಕಲು ಬತ್ತಿರು ಬತ್ತದು ಬಂದ್ಪೇರು ಆಂಡು ನನ್ನ ಇತ್ತೆ ಯಾನು ಚೆಕ್ ಪತ್ತೊಂದು ಬೈಜಾನು ಚೆಕ್ ರಿಸೀವ್ ಮನ್ಪೇರು ನಿಕುಲ್ ಬರ್ಲಿಂದ ಅಂಚ ಆನಿ ಸೆಲ್ಲರ್ಗೆ ಮೈಸೂರು ಬಯರ್ ಉಪ್ಪುನು ಆಯ ಪಂಡ ಕಾಂಟ್ರಾಕ್ಟರ್ ಬೇಲೆಡು ಉಪ್ಪೇನು ಆಯ ಪನ್ಪೆ ಬಡಿದಿರವನ್ಪೆ ಆಳು ಹೇಳ್ತಿಂಗೊಂದು ಮಂಜಿನ ಬಡಿದಿರವನ್ಪೆ ಈ ಪೋದು ಚೆಕ್ಕನ್ನು ರಿಸೀವ್ ಅಂತ ಬಲ್ಲ ಬಕ್ಕ ಎಂಕಲ ಕಾಸು ಕೊರ್ಪೆ ಅಂದ ಇಮ್ಮೆ ಆಸೆ ಕೊಟ್ಟದು ಉಪ್ಪಿ ಬೈಯರು ಅಂಚೆ ಯಾನ್ಲ ಒಂಜಿ ಯಾನ್ಲ ಮೇರ್ಲೆನ ಕಣ್ಣಲ್ಲ ಕೋಪ ಐಡ್ದಕ್ಕ ಅಪ್ಪೆ ಸೀತಾ ರಿಕ್ಷಾ ಮಂತದಾಕಲ ಇಲ್ಲಗ ಪೋಪೇರು ಮೈಸೂರು ಪೋಪಿ ಅಂಚ ಐಡ್ದಕ್ಕ ಎಂಕ್ಲು ಪೋಯ ಪೋದಾನ ಒಂಜಿ ಮೇಟೆಂಕ್ ಬಡವಲಾಪಿನಿ ಜೋರು ಪಂಡ ನಿಕ್ಲಿಗೆ ಎಂಚ ಮಧ್ಯಾಹ್ನ ಒಂಜಿ ವನಸ್ ಕಟ್ಟದು ಕುಲ್ನಾಗ ಈತು ಪ್ರಸೀ ನನಗೆ 5 ಗಂಟೆ ಅದನ್ನು ಬೈಯದ ಆಯ್ನ ಅಡಿಗೆ ಪೋಂಡು ಕಾವರು ಹಿಡಿತೀನಿ ಆಯ್ನ ಇಲ್ದು ಅಂಚ ಪೋದಾನಾಗ ಚೆಕ್ ಕೊರಿಯೆ ಚೆಕ್ ಕೊರ್ನಾಗಲ ಆಯ್ನ ಸಿಗ್ನೇಚರ್ ಮಿಸ್ಟೇಕ್ ಅಂಡ ಚೆಕ್ ಪಾಸ್ ಆಪುಂಡ ಆತನಗ ಎನ್ನ ಕಣ್ಣನೆ ಪಂಡಿರಿ ಈ ಪೊಸತ್ತು ಚೆಕ್ ಬರೆಪಿನ ಕೆಂಡಿರು ಸೈನ್ ಪಂಡ ಇಚ್ಚಣ್ಣ ಹಾಗೆಲ್ಲನ್ನ ಹೀಗೆಲ್ಲನ್ನ ಒಂದು ಪಂಡ ಆತನಗ ಮಿಸ್ಟೇಕ್ ಅಂಡ ಸೈಡ್ ಉಡಂಜಿ ಬರೆಯರಪ್ಪುಂಡು ಸೈನ್ ಐಡ್ದಕ್ಕ ಕೊರ್ನು ಐಡ್ದಕ್ಕ ನಮ್ಮದು ಎಲ್ಲಿ ಉಂಟುಂದು ಎಂದು ತಿಳ್ತಿ ಒಂಥರ ವ್ಯಂಗ್ಯ ತಿಳ್ಪಿರೋದು ಅಂಚೆ ತಿಳ್ತಿ ನಿಮ್ಮದು ನೆಕ್ಸ್ಟ್ ನೋಡುವ ಆಯ್ತಾ ಅಂದು ಹಾಗಾದರೆ ನಿಂಗೆ ಆಗನೇ ಹೇಳ್ಬೋದಿತ್ತಲ್ಲ ಮಾರೆ ನಾವು ಅಲ್ಲಿಂದ ಎಲ್ಲಿಯ ತನಕ ಬರಲಿಲ್ವಾ ಪಂಡದು ಹೆಂಗೆ ಪಂಡ ಅಲ್ಪ ಉಂತುಂತುದೇ ಬೇರೆ ಸಾಕಾದಿತ್ತು ಸೊಂಟ ಪುರ ಪೊಲಿಲಕ್ಕಾದಿತ್ತು ಕಾಂಡೆ 10 ಗಂಟೆ ಪೂತಿನಕ್ಕಳು ಬೈ 5 ಗಂಟೆ ಮುಟ್ಟ ನಿಕ್ಕ ಪಂಡ ಹತ್ತು ಜಮಾರ ಅಂದು ಆತನಗ ಪಿರ ಬನ್ನಗ ಜೋರು ಬುಲ್ತೊಂದು ಬರ್ಪಿನಿ ಕಾವು ಹಿಡ್ದು ಪತ್ತಿ ನೋಡದ ಎನ್ನ ಇಲ್ಲ ಮುಟ್ಟಲ್ಲ ಬುಲ್ತೊಂದು ಬೈದೆ ಇಂಚಿನ ಒಂಜಿ ಲೈಫ್ ಆದ ಪೂರ್ಣ ಮಾರ ಒಂಜಿ ಆಪುನಲ್ಲ ಕಾಸು ಕೂಡ ಎದುರು ಪೋಸ್ಟ್ ಪೋನ್ ಅನ್ನತ್ತ ಅಂದ್ರೆ ಬುಲ್ತುದೇನು ಐಡ್ದು ಕಾಯಲ ತೀರ್ನಾತು ಬೈಯರ್ಲ ಮಸ್ತ್ ಪಣ್ಣ ಮಸ್ತ್ ಬೊಡಿದೇ ಇದೆ ಬೋಡು ಬೊಡ್ಚಿ ಪುರ ಪಣ್ಣದು ಬೊಡಿದಿಲ್ಲ ಪುರ ಇಂಕು ಪುರ ಸುಳ್ಳು ಪುರ ಪಣ್ಣದು IT ರಿಟರ್ನ್ಸ್ ಉಂಡೊಂದು ಪಂದಿತ್ತಲ್ಲ IT ರಿಟರ್ನ್ಸ್ ಇತ್ತು ನಾನು ಮಾತ್ರ ಹೌಸಿಂಗ್ ಲೋನ್ ಆಪಿನಿ ಮುಕುಲು ಇಂಕ ಕಣ ನೀರು ದೆತ್ತಿನೆಕ್ ಮೂಲೆಂಕ್ ಬಕ ಫೋನ್ ಉಳ್ಳ ಮಸ್ತ್ ಪುರ ನೆರ್ತಲ್ಲ IT ರಿಟರ್ನ್ಸ್ ಇಜ್ಜಂದಿನೆಕ್ ಅಲ್ಲೆಗ್ ಒವೇ ಒಂಜಿ ಬ್ಯಾಂಕ್ಡ್ ಲೋನ ಇಜ್ಜಿ ಈ ಮೆಟ್ ಡೌನ್ ಪೇಮೆಂಟ್ 2 ಲಕ್ಷ ಕೊಡ್ದಿತ್ತಿನ ಬ್ಯಾಂಕ್ ಒಂದು ಲಾಯರ್ ಮುಖಾಂತರ ಕೊಡ್ತೀನತ್ತ ಸೊ ಮೊಕುಲು ಬೊರ್ಚಿಂದ ಪಂಡ ಅವನಿಕ್ಲೆ ರೂಲ್ಸ್ ದಾದಂದೆ ಗೊತ್ತುಪ್ಪು ಸೊ ಆಲು ಮಂತಿನ ಕರ್ಮನಾಲ ಅರ್ಧಿಯಲ್ಲಿ ದೇಪಣ್ಣ ಇಂಕ್ ಮಸ್ತ್ ಬಡಿಪಾದಲು ಮಸ್ತ್ ಇನ್ಸಲ್ಟ್ ಮಲ್ದಿರಕುಲ ಆಪಾಗ ಕಾಸು ಕೊರ್ಪಿನ ವಿಷಯ ಇಲ್ಲ ಒಂಚೂರಣ್ಣಲ್ಲ ಕಾಸು ಕೊರ್ಲಿ ಅಂದು ಪನ್ನಾಗ ಮಸ್ತ್ ಇನ್ಸಲ್ಟ್ ಬಂದಿರು ಐಡ್ದಕ್ಕ ಬುಲ್ತೊಂದು ಬೈದಿಶ ಇಂಚಲ ಒಂಜಿ ಆಪುನಂದು ಐಡ್ದಕ್ಕ ಯಾನ್ ಸ್ಟಾರ್ಟ್ ಅಂತೆ ಕೂಡ ಯಾನ್ ಪಂಡ 2020ನೇ ಇಸವಿಡೆ ನಾನು ಲಾ ಆಫ್ ಅಟ್ರಾಕ್ಷನ್ ಬಗ್ಗೆ ಮಂತೊಂದಿತ್ತೀನಿ ನಾನು ಇಲ್ಲನ್ ಪೂರ ಪಡೆ ಗೊತ್ತಾಂಡ ಸೊ ಎಂಕ್ ಈ ನ್ಯೂಸ್ ಮಸ್ತ್ ಹೆಲ್ಪ್ ಆತನು ಸೊ ಇಡೇ ಬತ್ತಿ ಬಗ್ಗೆ ಯಾನ್ ಕೂಡ ಬುಡ್ತಿತ್ತೇನು ಕೂಡ ಯಾನು ಅವೇನು ಯೂನಿವರ್ಸ್ ಲಾ ಆಫ್ ಅಟ್ರಾಕ್ಷನ್ ಕೂಡ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಸ್ಟಾರ್ಟ್ ಮಂತದ ಇಬಕ ಯಾನು ಬಂಗಾರ ದೀತಿನ ಪೂರ ಕೆಕ್ಕಿಲ್ಕೆ ಬಿ ಖಾಲಿ ಆದಿತ್ತೇನು ನಿಕುಲು ಲಾಸ್ಟ್ ಇಯರ್ದ ವೀಡಿಯೋ ತುಳಿ ಪೂರ ಅದು ಉಲ್ಲೇನು ಎನ್ನ ಪೂರ ಪಂಡ ಇಲ್ಲಗೋಸ್ಕರ ಬಂಗಾರ ಪೂರ ಹೊರಗೆ ಫೈನಾನ್ಸ್ ಇದ್ದಿತ್ತೇನು ಬಡ್ಡಿ ಕಟ್ಟೊಂದಿತ್ತೆ ಬಡ್ಡಿ ಕೆಲವುದು ಪೂರ ಬಂಗಾರ ಏಲಮಾದು ಪೋತುನು ಯಾನು ಏಲಮಾದು ಪೋಯಿನ ಇತ್ತೆ ದೆತೊಂಡೆನು ಐಡ್ದಕ್ಕೆ ಯಾನು ತುಳಿ ಚೈನ್ ಪುರ ದೆತೊಂಡೆದ ಅಂಚೆ ಪುರ ಐಡ್ದಕ್ಕೆ ಯಾನು ಎಂಚಿನ ಪುರ ಕಳೆಯಂಡೆ ಪೂರ ಪಡೆಯಂದು ಬರ್ತೇನು ಬೊಕ್ಕ ಎಂಟು ಯೂನಿವರ್ಸ್ ಆತ್ತೆ ಒಂಜಿ ಕನೆಕ್ಟ್ ಅಂತೂಲೆ ನಮ್ಮ ಪೋಪಿನ ಸಾಧಿ ಸತ್ಯಡು ಸೀದೆಡಿತ್ತು ನಾನು ಖಂಡಿತವಾದಲ್ಲ ನಮ್ಗೆ ಒಂದು ಆಪುಂಡೆ ಅಪ್ಪಗ ಆ ಟೈಮ್ ಯಾನು ಗಿವ್ ಅಪ್ ಮಂತು ನಾನು ಒಂದಿಟ್ಟು ರಿಯಲ್ ಎಸ್ಟೇಟ್ ಹಾಲು ಒಂದಿಜ್ಜಿ ರಿಯಲ್ ಎಸ್ಟೇಟ್ ಲಾಭಲುಂಡು ನಷ್ಟಲುಂಡು ಐಟ್ ಎಡ್ಡೆಂದಿನಕುಲ ಬರ್ಪೇರು ಹಾಳಂತನಕುಲ ಬರ್ಪೇರು ಸೊ ಯಾನು ಸ್ಟಾರ್ಟಿಂಗ್ ಇಂಕು ಗೊತ್ತುಜಿ ಕಸ್ಟಮರ್ ನಕಲು ವಾ ಟೈಪುಲ್ಲೇರು ಎಂಚಂದು ಗೊತ್ತುಜಿ ಇಂಕು ಗೊತ್ತಾಂಡ ಬಕ್ಕ ಗೊತ್ತಾಣ ಇತ್ತೆ ಯಾನು ಐಟ್ 10 ಜನ ಕಸ್ಟಮರ್ ಬತ್ತನ ಕಾಲ್ ಬತ್ತನಂಡ ಯಾನು ಒಂಜಿ ಅಟೆಂಡ್ ಮನ್ಪೆ ಇಂಕು ಗೊತ್ತಾಪು ಏರು ದೆಪ್ಪುಜಿರು ಏರು ಗೊಬ್ಬ ಏರು ಮನ್ಪೆ ಗೊಬ್ಬ ಯಾನು ಒಂಜಿ ಪನ್ಪಿನಿ ಏರೇ ಅವಡು ಒರಿಯನ ಬಂಜಿಗೆ ಹಾಕದು ಗೊಬ್ಬಣ್ಣಂಡ ನಮ್ಮ ಅಕ್ಲ ರಿವೆಂಜ್ ದೆತ್ತದಾಲ ಸುಖಜ್ಜಿ
ಮಿತ್ತದಾರ ಒಂಜಿ ಕೆತ್ತನೆಗೆ ಒಂಜಿ ದೀನಣ್ಣ ತಕ್ಲಿಲ್ಲ ಅಕ್ಕೆರ ಆಪುಜಿ ಇನ್ನಿಕ್ಕ ಅಕಲು ಬುಲ್ತೊಂದುಲ್ಲಿರು ಅಲೆ ಗೋಲ್ಲ ಅವನಿಜ್ಜಿ ಲೋನು ಗೊತ್ತಾಂಡ ಮಾಡಿದ್ದುಂಡು ಮಹಾರಾಯ ಪಂಡ ಆಲ್ ಆತು ಎಂಕ್ ಪೂರ ಉನ್ನಂತದಲ್ಲಿ ಅಕುಲು ಮಂತಿನ ಕರ್ಮ ಅಕುಲು ಹರ್ತೀರೆ ಕರ್ಮ ರಿಟರ್ನ್ಸ್ ಮನ್ಪಿರತ್ತ ಅವು ಸತ್ಯಗೆ ಅಂಚ ಐಡ್ದ ಕ್ಯಾನ್ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಮಂತದ್ದು ಎನ್ನ ಐಡ್ದಕ ಟಚ್ ವುಡ್ಡು ಐಡ್ದಕ ಎನ್ನ ಒಂಜಿ ಬಿಸ್ನೆಸ್ ಪಟ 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 ಅದು ಎನ್ನ ಎಂಚಿನ ಪೂರ ಯಾನು ಬಂಗಾರದ ದಿಟ್ಟೆ ಫೈನಾನ್ಸಿಡ್ ಪೂರ ಬುಡ್ಪಾದು ಎಕ್ಸ್ಟ್ರಾ ಬಂಗಾರ್ಲ ಮಂತದ್ದು ಎನ್ನ ಔಟ್ಸ್ಟ್ಯಾಂಡಿಂಗ್ದ ಪೂರ EMI ಪೂರ ಪೇ ಮಂತದ್ದು ಎನ್ನ ಜೋಕುನ ಫೀಸ್ ಅವು ಪೂರ ಕಟ್ಟದು ಇನ್ನಿಕ್ಕೆ ಯಾನು ಎಸ್ ವೆಲ್ ಸೆಟಲ್ಡ್ ಒಂದು ಪೂರ ಏರ್ನ ಒಂದು ಯೂನಿವರ್ಸ್ ಲಾ ಆಫ್ ಅಟ್ರಾಕ್ಷನ್ ಬಕ್ಕ ಯಾನ್ ನಂಬಿನ ಎನ್ನ ಸಾಯಿ ಎನ್ನೊಟ್ಟಿಗೆ ಉಲ್ಲೇರು ಬಾಬಾ ಉಲ್ಲೇರು ಸೊ ನಮ್ಮ 100% ಆಯ್ತ ಮಿತ್ತು ಟ್ರಸ್ಟ್ ದಿನ ಎಸ್ ಇಟ್ ವರ್ಕ್ಸ್ ಈ ಒಂಜಿ ಅದ್ಭುತವಾದ ದಯಪಂಡ ಯಾನು ಸ್ಟಾರ್ಟಿಂಗ್ಲ ಪಂತ 2020ನೇ ಇಸವಿಡ್ಲ ಯಾನ ಒಂಜಿ ಮಂತಿನಿಟೆ ಯಾನು ಒಂಜಿ ಇಲ್ಲಿ ದೇಯಿದೆ ಅನ್ ಗೊತ್ತಾಂಡ ಸೊ ನಮ್ಮ ಕಂಪ್ಲೀಟ್ ಅದು ನಮ್ಮ ಅಪ್ಪೆನ ಏತು ಕಣ್ಣು ಮುಚ್ಚಿದು ನಂಬೋನ ಅಪ್ಪೆ ನಮಕ್ ಒಂಜಿ ಎಡ್ಡೆನೆ ಸಾಧಿಕ ಕೊನೋದು ಉಡುಪಲ್ ಪಂಡದು ನಂಬೋನ ಅವೇ ಟೈಪ್ಡು ಯೂನಿವರ್ಸ್ ನಂಬುನ ಎಸ್ ಖಂಡಿತವಾದ್ಲ ಒಂದು ವರ್ಕ್ ಆಪುಂಡೆ ಕಂಪ್ಲೀಟ್ ಅದು ಟ್ರಸ್ಟ್ ಮನ್ಪಲೆ ಬಕ್ಕ ನಿಕ್ಲೆಗ್ ಐತ ಮಿತ್ತು ಫೋಕಸ್ ಬರೋಡಾಂಡ ಬೈಯದ ಪೊರ್ತು ಒಂಜಿ 10 minutes ಒಂಜಿ ಮೆಡಿಟೇಷನ್ ಕುಲ್ನಾಗ ನಿಕ್ಲೆ ಇಂಚಿನ ಅಫರ್ಮೇಷನ್ ಬರೆದುಪ್ಪರು ಅವೇನೊಂಜಿ ಕಂಪ್ಲೀಟ್ ಅದು ಯೂಜುವಲೈಸ್ ಮನ್ಪುಲೆ ನಿಕ್ನ ಸಬ್ಕಾನ್ಷಿಯಸ್ ಮೈಂಡ್ ಪಾಸಿಟಿವ್ ಆದ ವೈಬ್ರೇಷನ್ ಕೊರ್ನಾಗ ಎಸ್ ಈ ಒಂಜಿ ಬೇಲೆ ಒಂದು ವರ್ಕ್ ಆಪುಣೆ ಐಡ್ದಕ್ಕ ನಿಕುಲ್ ಪನ್ಲೆ ಈಜಿ ಆಪುಜಿನ್ ನಿಕುಲ್ ಎನ್ನಿನ ಬೇಲೆ ಉಂಡತ ಅವು ಖಂಡಿತವಾಗ್ಲೂ ಆಪುಂಡು 100% ವರ್ಕ್ ಆಪುಂಡೆ ಪಂಡ ಆತು ಒಂಜಿ ಅದ್ಭುತವಾಯಿನ ಒಂಜಿ ಅವು ಒಂಜಿ ಯೂನಿವರ್ಸ್ ನಿಕ್ಲೆ ಮಿರಾಕಲ್ ಮಂತಂದು ಒಪ್ಪಿನಿ ಸೊ ಯೂನಿವರ್ಸ್ ಉಂಡತ ಎಂಡ್ಲೆಸ್ ನಿಕ್ಲೆ ಏತಕ್ಕೇನೋರು ಆತು ಕೊರೋಂದಿಪ್ಪುನು ಯೂನಿವರ್ಸ್ ಓಕೆ ಆಂಡ ನಮ್ಮ ಥಿಂಕ್ ಪನ್ಪುನ ಪಾಸಿಟಿವ್ ಪೋಡು ಬಕ್ಕ ನಾನು ಒಂಜಿ ಪನ್ಪಿನಿ ಪ್ರತಿ ಒಂಜಿ ವೀಡಿಯೋಟ್ಲ ಪನ್ಪೆ ಪ್ರತಿವರಿಯಲ್ಲ ಒಂಜಿ ಎಡ್ಡೆ ಭಾವನೆ ತೂಲೆ ನಮಕ್ ಪಿರವಡ ಹಾಳು ಬಯಕಣಲ್ಲ ನಮ್ಮ ರಿವೆಂಜಿ ಪೂರ ದಾಲ ದೆಪ್ಪುನ ಬೊಡ್ಚಿ ಅಕುಲು ಮಂತಿನ ಕರ್ಮ ಅಕುಲು ಅರ್ಧೂರೆ ಕರ್ಮ ರಿಟರ್ನ್ಸ್ ನಂಬರತ ಕರ್ಮ ರಿಟರ್ನ್ಸ್ ಆಪುಂಡೆ ನಮ್ಮ ಏರೆಗ್ಲ ಶಾಪದಿ ಒಡೊಂದಿಜ್ಜಿಗೆ ಅಕುಲು ಮಂತಿನ ಕರ್ಮ ಅಕುಲು ತಿನ್ಪೆರೆ ನಮ್ಮ ಕಣ್ಣೆದುರುಡು ತೂಯೆರೆ ತಿಕ್ಕುಣೆ ಓಕೆ ಸೊ ಅಂಚ ಎತೋ ಜನ ತೆಂಗು ಬ್ಲೆಸ್ಸಿಂಗ್ ಉಂಡು ಗೊತ್ತಾಣ ನಮ್ಮನೊಂಜಿ 1% ಹೇಟರ್ಸ್ ಇತ್ತು ನನಗೆ ಒರ್ಮ ಜನ ನಮ್ಮ ನಂಬುನಕುಲು ನಮ್ಮ ವೆಲ್ವಿಷರ್ ಉಪ್ಪಿರು ಓಕೆ ಸೊ ಅಂಚ ಸೊ ಈ ಒಂಜಿ ಉದಾಹರಣೆ ಅಂದ ಕೊರ್ನಿಂದ ಪನ್ನ ಎತೋ ಜನಕ್ಕೆ ನಂಬುಜೇರು ಒಂದು ಲಾ ಆಫ್ ಅಟ್ರಾಕ್ಷನ್ ಪನ್ನದಾದ ಒಂದು ಆವ ಇಜ್ಜ ಕ್ವಶನ್ ಮಾರ್ಕ್ ಪಡುವಿರ್ತಾ ಸೊ ಯಾನ್ ನಿಕ್ಲೆಗು ಪ್ರತ್ಯಕ್ಷ ಸಾಕ್ಷಿ ಅದುಲ್ಲೆ ಎನ್ನ ವೀಡಿಯೋ ತೂವೊಂದಿತ್ತು ನಾನು ಆಯಲ ರಿಯಲ್ ಎಸ್ಟೇಟ್ಗೆ ಬತ್ತದಿತ್ತ ಎಡ್ಡೆ ಕಾಸು ಬರ್ಕೊಂಡು ನಡುಟು ಬುರ್ದು ಗೀವ್ ಅಪ್ ಮಂದು ಪೋಯ್ ಇನ್ನಿಕ್ಕೆ ಆಯಲ ತೂವೊಂದುಪ್ಪಿ ದಯಪಂಡ ಯಾನು ಏತ್ ಇನ್ಕಮ್ ಅಂತದೆ ಅಂತ ಎಂಕ್ಲೆ ಪಂಡ್ರಿಜ್ಜಿ ದಯಪಂಡ ನೆಟ್ ಪನ್ಪುಲಕ ಇಜ್ಜಿ ಎಂಕ್ಲ ಇನ್ಕಮ್ ಏತು ಪಂಡದು ಅಂಚೆ ಯಾನು ಏತ್ ಇನ್ಕಮ್ ಅಂತೆ ಯಾನು ಇಂಚಿನ ಪೂರ ದೇತೊಂಡೆ ಇಂಚಿನ ಪೂರ ನಿಕ್ಲಿ ಕಂಪ್ಲೀಟ್ ಅದು ನಿಕ್ಲಿ ಯಾನು ಎಕ್ಸ್ಪ್ಲೇನ್ ಮನ್ಪೊಡೊಂದಿಜಿ ಎನ್ನ A to Z ವೀಡಿಯೋ ತೊಗೊಂಡು ಬಲ್ಲೆ ಲಾಸ್ಟ್ ಇಯರ್ ಹಿಡ್ದು ಬತ್ತಿನ ಇತ್ತೆ ಮುಟ್ಟದ ಎನ್ನ ಜರ್ನಿ ತೊಗೊಂಡು ಬಲ್ಲೆ ನಿಕ್ಲಿಗೆ ಗೊತ್ತಾಪುನು ಯಾನು ಸತ್ಯ ಪನ್ಪೆನ ಸುಳ್ಳು ಪನ್ಪೆನ ಅಂದು ಸೊ ಅಂಚ 100% ಟ್ರಸ್ಟ್ ದಿಲೆ ಎಸ್ ಒಂದು ವರ್ಕ್ ಆಪುಂಡು ಪಣದು ಒಂಜಿ ಜುನುಂದಿಲೆ ಕಾಂಡೆ ಲಕ್ಕನಾಗನೆ ನಿಕ್ಲು ಬಾಡೆಂತೆಲ್ ಮೋನೆ ಅದು ಲಕ್ಕೋಚಿ ಅಫರ್ಮೇಷನ್ ಕಾಂಡೆ ಲಕ್ಕಿ ಬೆಟ್ಟಿಗೆ ಪಲ್ನೆ ನಿಕ್ಲೆಗೆ ತಿಕ್ಕದಿಜಿ ಆಂಡಲ ಒಂಜಿ ಪಲ್ನೆ ಕಾಂಡೆ ಲಕ್ಕಿ ಬೆಟ್ಟಿಗೆ ಫಸ್ಟ್ ದ ಅಫರ್ಮೇಷನ್ ಥ್ಯಾಂಕ್ ಯೂನೆಸ್ ಐ ಆಮ್ ರಿಸೀವಿಂಗ್ ಹ್ಯಾಪಿನೆಸ್ ಇನಿತ ದಿನ ಎನ್ನ ಒಂಜಿ ಪ್ರತಿ ಒಂಜಿ ನಿಕ್ಲು ಒಂಜಿ ಅವೇನೊಂಜಿ ಪಂದು ಬಿಡ್ಲೆ ಎನ್ನ ಒಂಜಿ ಇನಿತ ದಿನ ಒಂಜಿ ಎಡ್ಡೆ ಕಾರ್ಯ ನಡೆದು ಪೋಪುನು ಪಂದು ಬಿಡ್ಲೆ ಅಪ್ಪಗ ಖಂಡಿತವಾಗ್ಲ ನಿಕ್ಲು ಎನ್ನಿನ ಕಾರ್ಯ ಆ ಒಂದೇ ಪೋಪುನು ಓಕೆ ಸೊ ಯಾನಿತ್ತೆ ಚೆಕ್ದ ಟೆಕ್ನಿಕ್ ಪನ್ಪೇನ್ ತುಲೆ ಈ ಒಂಜಿ ಚೆಕ್ದ ಒಂದೆಟ್ಟು ನಿಕ್ಲು ಯಾನು ಸಜೆಸ್ಟ್ ಮನ್ಪುನು ಗ್ರೀನ್ ಇಂಕ್ ಪೆನ್ ಇಡು ಬರೆಯಲಿ ಎಂದು ಪನ್ಪೇನು ನಿಕ್ಲೆಗ್ ದಯಪಂಡ ಬೇಗ ಗ್ರ್ಯಾಂಟ್ ಆಪುಂಡು ಓಕೆ ಸೊ ಏರಾನಲ ಕ್ರಿಸ್ಟಲ್ ಸ್ಟೋನ್ ದೆತ್ತು ಇತ್ತನಾಂಡ ಒಂದೇನು ಒಲ್ಪ ದಿವಡೊಂದುಲ ಪನ್ಪೆ ಕ್ರಿಸ್ಟಲ್ ಸ್ಟೋನ್ ಐತೊಟ್ಟಿಗೆ ಒಂದು ಆಪ್ಷನಲ್ ಕ್ರಿಸ್ಟಲ್ ಸ್ಟೋನು ಇತ್ತಿನಕುಲು ದೀವಲಿ ಓಕೆ ಅತ್ತನಂಡ ನಿಕ್ಲ ಬ್ರೇಸ್ಲೆಟ್ಲ ದೀದು ಬೂಡಲಿ ಅಲ್ಪ ಕ್ರಿಸ್ಟಲ್ ತುಲೆ ಎನ್ನ ಕೈಟುಂಡತ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ರಡ್ ಉಂಡು ತುಲೆ ಅಂಚ ಒಂದು ಮನಿ ಮ್ಯಾಗ್ನೆಟ್ ಒಂದು ಬ್ಲ್ಯಾಕ್ ಮ್ಯಾಜಿಕ್ ಎವಿಲೈ ಬೊಕ ಕ್ಲೈಂಟ್ ಅಟ್ರಾಕ್ಟ್ ಮನ್ಪೆರೆ ಪೂರ ಒಂದು ರಡ್ ಟೈಪ್ದು ಉಂಡು ಎಂದ ಅಂಚ ಸೊ ಒಂದಿಟ್ಟು ಆನು ದಾದ ಬರೆಯೋಡುಂದುಲ ಪನ್ಪೇನು ಮಿತ್ತುಡುನತ ಡೇಟ್ ದಲ್ಪ ನಾವು NOW ಲಾಸ್ಟ್ಗೆ ನಿಕ್ಲು ಏನೈತೆ ಫೋಟೋ ಅದೆತ್ತು ಪಾಡುವ ಇಂಚಿನ ಬರೆಯೋಡುಂದು ಐಡಕ್ಕೆ ಮಿತ್ತಡು ನಿಕ್ಲು ಒವೇ ರಿಲಿಜನ್ ದಕ್ಲಾಂಡಲ್ಲ ಮಿತ್ತಡು ನಿಕ್ಲು ನಂಬುನ ದೇವರನೊಂಜಿ ಮಿತ್ತುಡಂಜಿ ಪಾಡಲಿ ಮಿತ್ತುಡು
ಒಂದು ಒವೇ ರಿಲಿಜನ್ ದಕ್ಲು ಮನ್ಪೊಲಿ ಗೊತ್ತಾಂಡ ಒಂದೇ ರಿಲಿಜನ್ ಮನ್ಪೊಡು ಒಂದೇ ಯೂನಿಯಸ್ ಪಂಡ ಒಂಜಿ ಬ್ರಹ್ಮಾಂಡ ಅನ್ನ ಆಲ್ರೆಡಿ ಪಂತೇನು ಕೆಲದಕ್ಲು ಅನ್ಪಿರು ಆ ಕಾಸ್ಟ್ ದಕ್ಲು ಮನ್ಪೊಲಿ ಈ ಕಾಸ್ಟ್ ದಕ್ಲು ಮನ್ಪೊಲಿ ಅಂದು ಏರ್ಲ ಮನ್ಪೊಲಿ ಒಂದೇನು ಕೆಲದಕ್ಲು ಅಫರ್ಮೇಷನ್ ಬರೇನು ಪೀರಿಯಡ್ಸ್ ಟೈಮ್ ಮನ್ಪ ಬರೆಯಲಿ ಅಣ್ಣ ದೇವನ ಸ್ಟ್ಯಾಂಡ್ ದಲ್ಪ ದೀರ ಪೋನಾಗ ಮಾತ್ರ ಪೀರಿಯಡ್ಸ್ ದಲ್ಪ ಮುಟ್ಟೊಚ್ಚಿ ಬೇತೆ ಏಡಲ್ಲ ನಿಕುಲು ಅಫರ್ಮೇಷನ್ ಬರೀತೀನಿ ನಾನು ಕೊರ್ದು ಬಿಡ್ಲಿ ಅಂಚ ಸೊ ಒಂದೇನು ಉಂಡತ ಮುಲ್ಪ ಡೇಟ್ ದಲ್ಪ ನಾವು ಒಂದು ಪಾಡ್ರೆ ಕ್ಯಾಪಿಟಲ್ ಲೆಟರ್ಡ್ ಪಕ್ಕ ಮಿತ್ತರು ಯಾನು ಓಂ ಗಣಪತಿಯ ನಮಃ ಅಂತ ಪಾಡ್ದೇನು ತಿರ್ತರು ಶ್ರೀಮ್ ಅಂದು ಅವು ಲಕ್ಷ್ಮಿನೊಂಜಿ ಸ್ಪೆಲ್ ಓಕೆ ಸೊ ಪೇ ತಲ್ಪ ನಮ್ಮ ಪುದರ್ ಪಾಡ್ರೆ ಎನ್ನ ಪುದರ್ ಪಾಡ್ದೆ ತುಲೆ ನೆಟೆ ಐಡ್ದಕ್ಕ ತಿರ್ತಡು ಅಮೌಂಟು ಪೇಯ್ಡ್ ಇನ್ ಫುಲ್ ಒಂದೇ ಪಾಡ್ಲೆ ಪೇಯ್ಡ್ ಇನ್ ಫುಲ್ ಪಂಡ ನಿಕ್ಲಿಗೆ ಏತ್ ಬೋರ್ಡು ಆತು ಪೇಯ್ಡ್ ಇನ್ ಫುಲ್ ಒಂದು ಉಪ್ಪುಣು ಸೊ ನೆಟೆ ಅಮೌಂಟ್ ತಲ್ಪಲ್ಲ ನಿಕುಲು ಪೇಯ್ಡ್ ಇನ್ ಫುಲ್ ಒಂದು ಪಾಡೋಡು ಓಕೆ ಪೇಯ್ಡ್ ಇನ್ ಫುಲ್ ಒಂದು ಐಡ್ದಕ್ಕ ತಿರ್ತಡು ಮನಿ ರಿಲೇಟೆಡ್ ದ ಮನಿ ಸ್ಪೆಲ್ ಅವು ನಂಬರ್ಸ್ ಪೂರ 520741 ಒಂದು ಪೂರ ಮನಿ ರಿಲೇಟೆಡ್ ನಂಬರ್ ಸ್ವಿಚ್ ಕೋಡ್ ನಂಬರ್ ಮನಿ ರಿಲೇಟೆಡ್ ದ ಓಕೆ ಸೊ ಅಂಚ ಬರೆಯೋಡು ಐದಕ ನೆಟಿ ಸೈಡ್ ಗ್ರೀನ್ ಇಂಕಡೆ ಡಾಲರ್ಸ್ ದ ಪಿಕ್ಚರ್ ಪಾಡುನು ಐದಕ ತಿತ್ತಡು ಜೀಬುದ ಒಂಜಿ ಒಂದು ಮಾರ್ಕ್ ಪಾಡುನು ಒಂದು ಕಾಸದ ರಿಲೇಟೆಡ್ ಅಬಂಡೆನ್ಸ್ ದ ಒಂಜಿ ಸೈನ್ ಓಕೆ ಅಂಚ ಬಕ ನೆಟಿ ತಿರ್ತಡು ಸ್ವಸ್ತಿಕ್ ಬಕ ಓಮ್ ಬಕ ಬೇತೆ ರಿಲಿಜನ್ ನಕ್ಲಾಂಡ ನಿಕುಲು ಎಂಚಿನ ಒಂದು ಸಿಂಬಲ್ ಪಾಡೋರ ಅವು ಪಾಡ್ಲಿ ನಿಕುಲು ಎಂಕ್ಲ ಹಿಂದೂ ನೆಟ್ಟಾಂಡ ಈ ಸಿಂಬಲ್ ಪಾಡೋ ಓಮ್ ಇಜಿನ ಸ್ವಸ್ತಿಕ್ ಅಂಚ ಬಕ ಸೈನ್ ಪಾಡೋತ ಅಲ್ಪ ಏನೇನು ಗೊತ್ತುನ ಲಾ ಆಫ್ ಅಬಂಡೆನ್ಸ್ ಅಂತ ಪಾಡ್ರೆ ಬಕ ತಿರ್ತಡು ಈತು ಪೂರ ಬರೆದಾಯ್ ಬಕ ತಿರ್ತಡು ಥ್ಯಾಂಕ್ಸ್ ಆ್ಯಂಡ್ ಗ್ರ್ಯಾಟಿಟ್ಯೂಡ್ ಏರಿಗೆ ಗ್ರ್ಯಾಟಿಟ್ಯೂಡ್ ಯೂನಿವರ್ಸ್ಗೆ ಗ್ರ್ಯಾಟಿಟ್ಯೂಡ್ ಒಂದು ಏರು ನಮಕ್ ಕಾಸು ಈತು ಫುಲ್ಫಿಲ್ ಮಾಡ್ಕೊಂಡು ನಮ್ಮ ವಿಷನ್ ಯೂನಿವರ್ಸ್ ಓಕೆ ಲಾ ಆಫ್ ಅಟ್ರಾಕ್ಷನ್ ದ ಯೂನಿವರ್ಸ್ ಒಂದು ನಮಕ್ ಯೂನಿವರ್ಸ್ದ ಕಡೆಯಾದ ನಮ್ಗೆ ಬರ್ಪುಣು ಆಂಡ ನಿಕುಲು ಮನ್ಪುನ ಬೇಲೆ ಉಂಡತ ಎಫರ್ಟ್ ಮಂತೊಂದೇ ಪೋಲಿ ನಿಕುಲು ಓಕೆ ಸೊ ನಿಕುಲು ಇಂಚಿನಾಡಲ್ಲ ಒಂಜಿ ಫಾರ್ ಎಕ್ಸಾಂಪಲ್ ಏನ್ ಪನ್ಪಿನಿ ಇತ್ತೆ ರಿಯಲ್ ಎಸ್ಟೇಟ್ದ ಎನ್ನಲ ಕನೆ ಒಂಜಿ ಡೀಲರ್ ಆದಿತ್ತು ನಾಡ ನಿಕುಲು ಒಂಜಿ ಎಕ್ಸ್ಪೆಕ್ಟ್ ಮಂತೊಂದುಲ್ಲರು ಇಂಚಿನ ಒಂಜಿ ಕಸ್ಟಮರ್ ಉಂಡು ಇಂಚಿನೊಂಜಿ ಸೆಲ್ಲರ್ ಉಂಡು ಸೊ ಈ ಒಂಜಿ ನಿಕಲ ಒಂಜಿ ಪ್ರೊಸೆಸಿಂಗ್ ಉಂಡು ಗೊತ್ತಾಂಡ ಸೊ ನಿಕ್ಲ ಆ ಒಂಜಿ ಬೇಲೆ ಉಂಡತ ವಿತೌಟ್ ಸ್ಟಕ್ ಆವಂದೆ ಬ್ಲಾಕೇಜ್ ಆವಂದೆ ಟಕ್ ಆದ ಡೀಲ್ ಆಪುಂಡು ಅಪ್ಪಗ ನಿಕುಲು ಎನ್ನಿನ ಕಾಸು ಟಕ್ ಅಂದ್ ಬರ್ಪುಂಡು ಪೇಯ್ಡ್ ಇನ್ ಫುಲ್ಲು ಓಕೆ ಸೊ ಫುಲ್ ಆದ ಅಮೌಂಟ್ ದಿಕ್ಕುಣು ಅಂಚೆನೆ ಒಂಜಿ ನಿಕ್ಲೆಗೆ ಒಂಜಿ ಕ್ಲೈಂಟ್ ಬರೋಡು ನಿಕ್ಲು ಒಂಜಿ ಬಿಸ್ನೆಸ್ ನಡಪೊಂದುಲ್ಲ ಶಾಪ್ ಉಂಡು ಬೋಡಾಯ್ನತ್ತು ಕಸ್ಟಮರ್ ಬರ್ಪುನು ಬೋಡಾಯ್ನತ್ತು ಲಮ್ಸಮ್ ಅಮೌಂಟ್ ಬರ್ಪುನು ನಿಕ್ಲೆಗೆ ಒಂದೊಂದು ಅದ್ಭುತವಾಯಿನ ಅಂಜಿನ ಒಂದೊಂಜಿ ಮಂತ ತುಲೆ ಐಡ್ದಕ್ಕ ಖಂಡಿತವಾಗಲ ನಿಕುಲು ಉಂಡತ ಎನ್ನ ಈ ಒಂಜಿ ವೀಡಿಯೋಡ್ ಬರ್ತದ ಗ್ರ್ಯಾಟಿಟ್ಯೂಡ್ ಮನ್ಪುಡು ಅಂಚೆನೆ ಒಂಜಿ ಥ್ಯಾಂಕ್ ಯು ಯೂನಿವರ್ಸ್ ಅಂದ್ ಪಲ್ನೆ ಪ್ರತಿ ಒಂಜಿ ಹ್ಯಾಪಿನೆಸ್ ಬನ್ನಗಲ ಥ್ಯಾಂಕ್ ಯು ಯೂನಿವರ್ಸ್ ಪಲ್ನೆ ನಿಕ್ಲೆಗೆ ಒಂಜಿ ಮಸ್ತ್ ಬಟರ್ಫ್ಲೈಸ್ ದಿಕ್ಕೊಂಡು ಅಂಚೆನೆ ಏಂಜಲ್ ನಂಬರ್ಸ್ ತಿಕ್ಕೊಂಡು ಒಂದು ಪೂರ ನಿಕ್ಲಿಗೆ ಏಂಜಲ್ಸ್ ಯೂನಿವರ್ಸ್ ಪೂರ ನಿಕ್ಲಿಗೆ ಕನೆಕ್ಟ್ ಆದ ನಿಕ್ಲಿನೊಟ್ಟಿಗೆ ಉಂಡು ಒಂದು ಅರ್ಥ ಪ್ರತಿ ಒಂಜಿ ಸಿಂಪ್ಟಮ್ ತಿಕ್ಕನಾಗಲ್ಲ ಥ್ಯಾಂಕ್ ಯು ಯೂನಿವರ್ಸ್ ಅಂತ ಪಲ್ಲೆ ಸೊ ಒಂದು ಉಂಡತ ನೆತ್ತ ಒಂಜಿ ಅದ್ಭುತವಾಯಿನ ಒಂಜಿ ಮಿರಾಕಲ್ ನಡಪೊಂದು ಪೋನಾಗ ಪ್ರತಿ ಒಂಜಿಕ್ಲ ನಿಕ್ಲು ಗ್ರ್ಯಾಟಿಟ್ಯೂಡ್ ಮನ್ಪುಡಿ ಧನ್ಯವಾದ ಮನ್ಪುಡಿ ದಯಪಂಡ ನಮ್ಮ ಎಣ್ಣಿನ ನಮಕ್ ಕೊರೊಂದೆ ಪೋಪುನ ಅದ್ಭುತವಾಯಿನಂಜಿ ಒಂದು ಕೊರೊಂದೆ ಪೋನು ಕೂಡ ನಿಕ್ಲು ಪ್ರತಿ ಸಲ ಒಂದು ಮನ್ಪುಡಿ ಗ್ರ್ಯಾಟಿಟ್ಯೂಡ್ ಮನ್ಪುಡಿ ಧನ್ಯವಾದ ಮನ್ಪುಡಿ ಸೊ ಯೂನಿವರ್ಸ್ದ ಆತೊಂಜಿ ಬ್ಯೂಟಿಫುಲ್ ಲೈಫ್ದ ನಿಕ್ಲಿಗೆ ಏತ್ತು ಬರ್ಪುಣತಲ್ಲ ಆತ ನಿಕುಲು ಗ್ರ್ಯಾಟಿಟ್ಯೂಡ್ ಮನ್ಪುಲಿ ಅಂಚೆನೆ ಎನ್ನ ಲೈಫ್ ಇಡ್ಲ ಎತ್ತೋ ಒಂಜಿ ಮಿರಾಕಲ್ ಆತನೆ ಎನ್ನ ಸಾಯಿಬಾಬಲ ಎನ್ನೊಟ್ಟಿಗೆನೆ ಉಳ್ಳೇರು ಅಂಚೆನೆ ಯಾನೊಂಜಿ ನಂಬಿನ ಯೂನಿವರ್ಸ್ಲ ಎಂಕೊಂಜಿ ಎನ್ನೊಟ್ಟಿಗೆ ಉಂಡು ಯಾನು ದಯಪಂಡ ಎಂಕು ದಯ ಗೊತ್ತಾನೆ ಎನ್ಕ್ ರಪರಪ ಯಾನ್ ಎನ್ನಿನ ಪಾಸ್ ಹಾಪುಂಡು ದಯಪಂಡ ಯಾನ್ ಎನ್ನ ಮುಲ್ಪದ ಥಿಂಕಿಂಗ್ ಉಂಡದ ಒಂದು ಪಾಸಿಟಿವ್ ಅದು ಉಂಡು ಎಸ್ ಯಾನ್ ಯೂನಿವರ್ಸ್ಡಕ್ಕೆ ಅಂದೆ ಎಂಕ್ ಯೂನಿವರ್ಸ್ ಒಂದು ಕಂತು ಕೊರ್ಪುಣೆ ಪಂಡದು ಸೊ ಎಂಕ್ ಯಾನ್ ಎನ್ನಿನ ಮುಲ್ಪದಾದ ಎನ್ವೆತುಲ ಅವು ಎಂಕ ಒಂದು ಪೊಪ್ಪುಡು ನಿಕುಲು ಬಯ್ಯ ಮೆಡಿಟೇಷನ್ ಅನ್ನು ಪನ್ಪೆತ ಮೆಡಿಟೇಷನ್ ಕುಲ್ಲನಗಲ ನಿಕುಲು ಎಂಚಿನ ಎನ್ನೋಡು ಹೆಲ್ತ್ ಇಶ್ಯೂ ಇತ್ತು ನಾಂಡ ಆ ಒಂಜಿ ಪರ್ಸನ್ ಹುಷಾರಾದು ಲಕ್ಕೊಂದು ಅಂಚಿಂಚಿ ಬಲ್ಪು ಲಕ ತೂಲೆ ಕಾಸು ಬಡಿತು ನನ್ನ ಕಾಸು ಅಕೌಂಟ್ ಬೂರ್ಲಕ ತುಲ್ಲಿ ಕಾಸು ನಿಕುಲು ತೇಲಂಗುಲ್ಲರು ಗೊತ್ತಣ್ಣ ಪ್ರಪೋಸಲ್ ಬರೋದಿನಕ್ಲಣ್ಣ ಪ್ರಪೋಸಲ್ ಬತ್ತಿಲಕ ಮದ್ಮೇಲಕ ಅಂಚಪುರ ಎನ್ನಲಿ ಮುಲ್ಪ ಇಂಚ ಕನೆಕ್ಟ್ ಮನ್ಪೋತುಲ್ಲ ಅವೇ ನಿಕುಲು ರಿಸೀವ್ ಮನ್ಪುನು ಓಕೆ ಪ್ರತಿ ಸಲ ನಾನು ಅವೇನೇ ಪನ್ಪುಡು ರಿಸೀವ್ ಮನ್ಪುಡು ನಿಕುಲು ಇಂಚಿನ ವೈಬ್ರೇಷನ್ ಕೊರಿಯರ್ ಅವೇ ರಿಸೀವ್ ಆಪು ನೆಗೆಟಿವ್ ಥಿಂಕ್ ಮಂತ್ರ ನೆಗೆಟಿವೇ ಬರ್ಪಿ ನಿಕ್ಲಿಗೆ ನೆಗೆಟಿವ್ ಥಿಂಕ್ ಮಂತ್ ಬೆಟ್ಟಿಗೆ ನಿಕುಲು ಕ್ಲಿಯರ್ ಕ್ಯಾನ್ಸಲ್ ಸರೆಂಡರ್ ಓಕೆ ಗೊತ್ತನಾ ಇತ್ತೆ ನಿಕ್ಲಿಗೆ ಈ ಒಂಜಿ ಯಾನೊಂಜಿ ಪನ್ನಿನ ವಿಷಯ ನಿಕ್ಲೇ ಶೇರ್ ಮನ್ಪುಲೆ ನಿಕ್ಲೆ ಶೇರ್ ಮನ್ಪುಲೆ ಅಂಚನೆ ನಿಕ್ಲ ಏರಿಗೆ ಫ್ರೆಂಡ್ ಸರ್ಕಲ್ ಉಂಟು ಆಕ್ಲೆ ಒಂಜಿ ಶೇರ್ ಮನ್ಪುಲೆ ನಿಕ್ಲೆ ಒಂಜಿ ನಿಕುಲೊಂಜಿ ಆಕ್ಲೆ ಗಿಫ್ಟ್ ಕೊರ್ಲಕ
ಈ ಒಂಜಿ ವಿಡಿಯೋ ನಕ್ಲೆಗ್ಲ ಶೇರ್ ಮಾಡ್ಕೊಳ್ಳಿ ಎಷ್ಟೋ ಜನಕ್ಕೆ ಲಾ ಆಫ್ ಅಟ್ರಾಕ್ಷನ್ ಬಗ್ಗೆ ಯೂನಿವರ್ಸ್ದ ಬಗ್ಗೆ ಏಂಜಲ್ಸ್ದ ಬಗ್ಗೆ ಗೊತ್ತು ಪೂಜಿ ಸೊ ಅಕ್ಲೆ ಒಂಜಿ ಶೇರ್ ಮಾಡ್ಕೊಳ್ಳಿ ಆಯ್ತಾ ಎಷ್ಟೋ ಜನಕ್ಕೆ ಇತ್ತೆ ಸಾಧಾರಣ ಒಂಜಿ 80% ಜನಕ್ಕೆ ಲಾ ಆಫ್ ಅಟ್ರಾಕ್ಷನ್ ಪಂಡದಾದ ಯೂನಿವರ್ಸ್ ಪಂಡದಾದ ಒಂದು ಪೂರ ವಿಷಯ ಗೊತ್ತುಂಡು ಓಕೆ ಸೊ ಯಾನೊಂಜಿ ನೆತ್ತ ಬಗ್ಗೆ ಬಕಲ ಒಂಜಿ ಟೀಚರ್ ಲಕ ನಿಮಗೆ ಎಕ್ಸ್ಪ್ಲೇನ್ ಮಂತದ್ದು ಕೊರ್ಪಿನಿ ನಿಕ್ಲೆಗ್ ನೆತ್ತ ಬಗ್ಗೆ ಎಕ್ಸ್ಟ್ರಾ ದೇತ ನೋಡಾಂಡ ಇನ್ಸ್ಟಾಗ್ರಾಮ್ ಬಲ್ಲಿ ಅತನ ಏನೊಂಜಿ ವಾಟ್ಸಪ್ದ ನಂಬರ್ ಪಾಡ್ದುಪ್ಪೆ ಬಿಸ್ನೆಸ್ ಅಕೌಂಟ್ ನಂಬರ್ ಪಾಡ್ದುಪ್ಪೆ ಐಟ್ ಬಲ್ಲೆ ನಿಕ್ಲೆಗೆ ಏನು ಕೋರ್ಸ್ ಕೊರ್ಪೆ ಸಪ್ರೇಟ್ ಅದು ವಿತ್ ಕ್ರಿಸ್ಟಲ್ ಕೊರ್ಪೆ ಓಕೆ ತಾ ಸೊ ನಿಕ್ಲೆಗ್ ಬಕ್ಕ ಒಂದೇನು ಈತು ಪೂರ ಬರೆದಾದು ಒಂದೇನು ಫುಲ್ ಮೂನ್ ದಾನಿ ಮನ್ಪಲಿ ಈ ಒಂಜಿ ಟೆಕ್ನಿಕ್ ಎಲ್ಲ ಮಂಗಳವಾರ ಬರೋದುಂಡು ಒಂದು ಬರೆದಾದು ಒಂದೇ ನಿಂಚೆ ಟೈರ್ ಮನ್ಪಲಿ ಬರ್ತದೆ ಎತ್ತನಾಡ ಆಲ್ರೆಡಿ ಕೈಟೆ ಸಿಂಗಲ್ ಎತ್ತನಾಡ ಒಂದು ಅದಕ್ಕೆ ಲೆಫ್ಟ್ ಹ್ಯಾಂಡ್ ಈ ಒಂಜಿ ಚೆಕ್ಕನ್ ಪತ್ತದು ರೈಟ್ ಹ್ಯಾಂಡ್ ನಿಂಚೆ ಕೈ ಪತ್ತದು ಮೂಜಿ ಸಲ ಪಲ್ಲೆ ಥ್ಯಾಂಕ್ ಯು ನ್ಯೂಸ್ ಥ್ಯಾಂಕ್ ಯು ನ್ಯೂಸ್ ಥ್ಯಾಂಕ್ ಯು ನ್ಯೂಸ್ ಯೂನಿವರ್ಸ್ಗೆ ಪಲ್ಲೆ ನೀನು ನನಗೆ ನಾನು ಎಣಿಸಿದಷ್ಟು ಹಣ ನನಗೆ ರಿಸೀವ್ ಆಗ್ತದೆ ಅಂತ ನಾನು ಕಂಪ್ಲೀಟಾಗಿ ಟ್ರಸ್ಟ್ ಮಾಡಿದ್ದೀನಿ ಅಂತ ಪನ್ನೆ ಐಡ್ದಕ್ಕ ಈ ಒಂಜಿ ಚೆಕ್ಕನ್ನು ಪೋದು ಒಂಜ ದೇವರ ಸ್ಟ್ಯಾಂಡ್ ತಲುಪದು ಇದು ಬಿಡ್ಲಿ ಅತ್ತನಾಡ ನಿಕ್ಲ ಅಂದೇತ ಓವಣಲ್ಲ ಒಂಜಿ ಬುಕ್ಕದ ನಡುಟು ದೀದು ಬಿಡ್ಲಿ ಅತ್ತನಾಡ ಈ ಒಂಜಿ ಚೆಕ್ಕನ್ನು ವಾಲ್ಪೇಪರ್ ತಲ್ಪ ದೀದು ಬಿಡ್ಲಿ ಅಟ್ಯಾಚ್ಮೆಂಟ್ ಬಿಡ್ಲಿ ನಿಕ್ಲಿಗೆ ಅವು ತೊಗೊಂಡು ಐಡ್ದಕ್ಕೆ ಒಂದು ಟೆಕ್ನಿಕ್ ಮಂತದ ಐಪಕ ನಿಕ್ಕಲು ಲೆಟ್ ಇಟ್ ಗೋ ಮನ್ಪೋಡು ಐತ ಬಗ್ಗಿನ ಅಬ್ಸೆಸ್ ಆದ ಪೆರಬಲ್ಲಿ ಐತ ಕಾರ್ಯವು ಮಂತೊಂದೆ ಪೋಪುನು ಎಂಚಿನ ಯೂನಿವರ್ಸ್ ಉಂಡತ ಐತ ಬೆಲೆ ಮಂತೊಂದೆ ಪೋಪುಡು ಯೂನಿವರ್ಸ್ ನಿಕ್ಲಿಗೆ ಕೊರ್ಪುಂಡಿ ಒಂಜಿ ಅಂಚಿಂಚಾಂಡಲ ಮೂಜಿ ಅಮಾವಾಸ್ಯದ ಉಲಾಯಿ ನಿಕ್ಲಿಗೆ ನಿಕುಲೆ ನಿನ್ನ ವಿಶ್ ಫುಲ್ಫಿಲ್ ಆಪುಂಡಿ ನಿಕ್ಲಿಗೆ ಆಪುಂಡಿ ಬೆಲೆ ಐಡ್ದಕ್ಕ ಗ್ರ್ಯಾಟಿಟ್ಯೂಡ್ ಮನ್ಪುಲಿ ಓಕೆ ನೆಕ್ಸ್ಟ್ ಮೂನ್ ಬಂದಾಗ ಆ ಒಂಜಿ ಚೆಕ್ಕನ್ನು ಬರ್ನ್ ಮನ್ಪುಲಿ ಕುಡೊಂಜಿ ಫ್ರೆಶ್ ಬರಲಿ ನಿಕ್ಲ ಐತ ಮಿಡ್ಲಡಿ ಒಂಜಿ ಆಪುಣು ವಿಶ್ ಫುಲ್ಫಿಲ್ ಆಪುಣು ಆಯ್ತು ನಾನು ಮೂಜಿ ಅಮಾವಾಸ್ಯೆ ಮುಟ್ಟಕ್ಕೆ ಆಪುಲಿ ಐಡ್ದಕ್ಕೆ ಅವು ಪ್ರತಿ ಸಲ ಮೂನ್ ಬಂದಾಗ ಒಂದಿನೊಂಜಿ ಟೈರ್ ಮಂತದ್ದು ಪೊತ್ತಾಲಿ ಐಡ್ದಕ್ಕೆ ಬರ್ನ್ ಮನ್ಪುಲಿ ಕುಡೊಂಜಿ ಎಂಚಿನ ಫ್ರೆಶ್ ಬರಲಿ ಓಕೆ ಅರ್ಥ ಆಂಡದಾ ಸೊ ಓಕೆ ಸೊ ಇಡೆಗೆ ಎಂಡ್ ಮನ್ಪೇನು ವಿಡಿಯೋ ಓಕೆ ಇನ್ನಿತ ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಮನ್ಪುಲಿ ಶೇರ್ ಮನ್ಪುಲಿ ಕಮೆಂಟ್ ಮನ್ಪುಲಿ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮಂದಪುಚಿ ಅಂಚೆನೆ ಏರ್ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತಲಿ ಅಕ್ಲೆ ಮಾತಿರಲ್ಲ ಎನ್ನ ಉಡಲ್ ಜಿಂಜಿ ಸೊಲ್ಮೇಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.